ಕಾಲ್ ಅಂತಾರೆ ಇಲ್ಲ ಕಾಲ್ ಅಂತಾರೆ ಇಲ್ಲ ಅಮ್ಮ ಗಂಟೆ ಅಮ್ಮ ಆಯ್ತು ಅವ್ರು ಮುಜ್ಜ ನೆಟ್ಟೆ ಅಮ್ಮ ಹಾಂ ಇನ್ನೊಂದು ಹ್ಞೂ 5 ನಿಮಿಷ ಮಾತ್ರ ಬೇಕು. ನೆಟ್ಟೆ ಅಮ್ಮ ಇನ್ನೂ ಅದೊಂದು ಸರಿ ಅಯೋಧ್ಯೆ ದೇವರೇ ಹಾಂ ಹ್ಞೂ ಅವೇನು ಮಾಡ್ತೀವಿ ಅದು ಸುಮಾರು ಬಂದವು ಸುಮಾರು ಲಭ್ಯದೈತಿ 5 ನಿಮಿಷ 10 ನಿಮಿಷ ನಾನು 5 ನಿಮಿಷ ಒಪ್ಪನು संदेश देवड़िगा हाय बारे फुटपाथ पर मारे सुद्दी अज्जी ಇತ್ತಂತ बिजी दाने बिजी आतला बेलना या फंडे नेटवर्क कुछ अन्ना जागा या पगा अब गैस होता है गैस से कर को दियो नेटवर्क तिकुजी एक एन्न प्लेस ಗೆ ಬರ್ಕ ದಾದ ಬರ್ತಾರೆ ಒಟ್ಟು ಬನ್ನಿ ಬಿಜಿ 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 ಪಾರಂಡು ಬೊಕ ವಿಶೇಷ ಬತ್ತ ಗಮ್ಮತ್ತ ಬರ್ಬಾ ಬರ್ಬ ಗಮ್ಮತ್ತ ಒಂದು ನಿಮಿಷ ಮೊನೆಗೆ ಹಾಕೊಂಡು ಇಟ್ಟು ಬರ ಇತ್ತೆಪ್ಪಡ ದೇವಾ ದೇವಾ ದೇವ ಮಾತ ಬಲೆತಕ ಏರ್ ಮಾತ ಬಾಕಿ ಹೊರಿದಿನದು दाद बिजी है एन्न मेसेज निकले तोजुंडा इज्जाती है इंक तोजुजा स्टक आवुंडा इज्जी सरी उंडु बोका विशेष मत संदेश ಹೊಡೆದ बोका विशेष ಪುರ ತೋಜಂದಿಲ್ಲೇನಾ पल्ले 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 ದೀಪಾವಳಿ ಇಂಚಾಂಡ್ ಮಾತೇರ್ನಾರ ಓಲರ್ ಮಾರ ರಡ್ಡಲ ಇಕ್ಕೋಲ್ ರಡ್ಡು ಜನ ಬತ್ತೀರಿ ಬಾಕಿ ದೊಕ್ಕಲು ಓಡಿపోతేరు हाय मामी हाय लाइक कोरिया ना मारा ಒಂಚೂರು लाइक कोरला लाइक कोरु लाइक ಮಾತ ಓಲೇರು ಶೋಭಾ ಬೊಕ್ಕ ಅಜ್ಜಿ ಬಾರಿ ಬೇಗ ಬರ್ತಾರೆ ನಿಕಲು ಹಾಂ ಮಮ್ಮಿ ಭಾರಿ ಬೇಗ ಬರ್ತಾರೆ ಬೊಕ 24ಕ್ಕೆ ಪೋಂಡು ಡೈರೆಕ್ಟ್ 13ಕ್ಕೆ ಬರ್ತದೆ 10ಕ್ಕೆ ಬರ್ತೇನೆ 1ಕ್ಕೆ ಬರ್ತೇನೆ 2ಕ್ಕೆ ಬರ್ತೇನೆ ನೀನು ಇರುವಾಗ ಬೇರೇನು ಬೇಕಿನ್ನ ನಿನ್ನನ್ನು ಕೊಂಡ ఇంట్లో శోభనకు మా తోడు పోతేరు బరోడత్త
is cooking Salga. ನಮ್ಮ AP ತಪಲೆ ಅಜ್ಜಿ ಅಚ್ಚು ಪುರ ಒಲೇರ್ ಕತ್ತಲೆ ತೋಜೊಂದುಲ್ಲ ನಾನು ಕತ್ತಲೆ ತೋಜೊಂದುಲ್ಲೇನ ಬೊಲ್ಪುಂಡ ಮಮ್ಮಿ ದಾದಾ ಯಾನ ಕನೆಕ್ಟ್ ಆತೆ ಬಕ ವಿಡಿಯೋ ತೂತೆ ಕಮೆಂಟ್ ಪಾಡ್ದೆ ಓಕೆನಾ ಕಮೆಂಟ್ ಪಾಡ್ದಿನ ತೂತತ ಮುಲ್ತೊಂದು ಲೈಟ್ ಬಾರ್ದು ಮಾರಿಂಚದ ಹಿಂಗೆ ತೋಜುಜಿ ಮಾಮಿ ಒಂದು ಹಾಡು ಆಡಿ ಒಂದು ಆಡಿ ಅದು ಆಡಿ ಅಲ್ಲ ನೀವು ಹಾಡು ಹಾಕಿ ನಾನು ಹಾಡ್ತೇನೆ ಅದು ಬೇಡ ಇದು ಮುಲ್ತ ಹೌದು ಹಾಂ ಇತ್ತ ಕರೆಕ್ಟ್ ತೋಜುನು ಹಾಡು ಹಾಡು ಬರೆಯಿರಿ ನಾನು ಹಾಡ್ತೇನೆ ನನಗೆ ನೆನಪೇ ಬರೋದಿಲ್ಲ ಹಾಡು ಆಡಲಿಕ್ಕೆ ಯಾವ ಹಾಡು ಇಲ್ಲದೆ ತುಂಬ ನೆನಪು ಬರ್ತದೆ ಹಾಡು ಈಗ ಹಾಡು ನೆನಪಿಲ್ಲ ಹಾಂ ಪುನೀತಾ ಹರೀಶ್ ಹಾಯ್ ನಮಸ್ತೆ ಯಾವ ಊರು ನಿಮ್ಮದು ನಮ್ಮ ಊರು ಮಂಗಳೂರು ನಿಮ್ಮದು ಯಾವ ಊರು ನಾವು ಮಂಗಳೂರು ಥ್ಯಾಂಕ್ ಯು ಮಾಮಿ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯಿತಾ ಪುನೀತಾ ಹರೀಶ್ ಒಂದು ಲೈಕ್ ಕೊಡಿ ಆಯಿತಾ ಹಾಯ್ ಬಿಯಾಜೆ ಕೂತ್ಯಾನ್ ಥ್ಯಾಂಕ್ ಯು ಮಾಮಿ ಓ ಒಲ್ಪ ಮಂಗಳೂರು ನಮ್ಮ ಕುಡ್ಲಡಿ ಯಾ ಮಂಗಳೂರು ಒಲ್ಪ ಅಂದು ಬನ್ಪುನಿ ನಮಕ್ ಕುಡ್ಲ ಕೇನ ಬನ್ಪುನಿ ಕುಡ್ಲ ಅಂದು ಲೈಕ್ ಡನ್ ಥ್ಯಾಂಕ್ ಯು ಅಂಚೆ ನನ್ನ ಚಾನಲ್ಗೆ ಕನೆಕ್ಟ್ ಆದಿಚ್ಚಿನ ಕನೆಕ್ಟ್ ಆಲೇವೆ ಕಮೆಂಟ್ ಪಾಡ್ಲೆ ಇದು ಚಾನಲ್ ಉಂಡಾ ತುಳು ಸಾಂಗ್ ಪಾಡ್ಲೆ ಯಾ ಪನ್ಪೆ ತುಳು ಸಾಂಗ್ ಪಂಡ ಬೇತೆ ಎನ್ನ ಕೈಟ್ ಮೊಬೈಲ್ ಇತ್ತದ ಏನವೇನು ತೂದಾಂಡಲ್ಲ ಪಂಪೆ ಮಾರೆ ತುಳು ಸಾಂಗ್ ಈ ಒಂಜಿ ಇಂಚಿನೆಯ ಗ್ಯಾರಿ ಪಾಡಿ ಯಾ ಪನ್ಪೆ ಅವೇ ಎನ್ನಲ ಕುಡ್ಡ ಎನ್ನ ಅಲ್ಪ ಎನ್ನ ಕುಡ್ಲಾಡು ನಮ್ಮ ಇಂಚಿ ಬೈಕಂಪಡದಂಚಿ ಉಂಡತೆ ಅಂಚಿ ದಾದೆ ಮಂತಂದುಲ್ಲಾರ ಕುಡ್ಲಾಡು ಜಾಬಾ ಎಂಕಲ ಕೆಲವು ಮಲ ಮಂಡೆ ಹೆಸ ಬರೀತೀನಿ ದಾನೆ ಲೇಟ್ ಏಲೇಜೀರ್ ಅಂದು ಬೊಗ ವಿಶೇಷ ಮನಸ್ಸು ಮಾತಾಂಡೆ ಎಂಚ ದೀಪಾವಳಿ ಬರ್ಬಗ ಉಜ್ಜೆ ಶಾದಿ ಮೋಹನ್ ಆಯ್ ಓ ಲೈಕ್ ಕೊಡಿ ಆಯ್ತಾ ಬಂದು ವಾಪಸ್ ಹೋಗ್ಬೇಡಿ ಕೊಡೋದೇ ಹೋಗ್ಬೇಡಿ ಕೊಟ್ಟೋಗಿ ಆಯ್ತಾ ಶಾದಿ ಮೋಹನ್ ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ ದಾನಿ ಬೂಪುನೇನಾ ಬರ್ಪಿನಿ ಬೂಪುನೇನಾ ಒಂಚೂರು ಒಂತರಿಜ್ಜ ಅಂಚಂಡ ಉಂತಲೆ ಮಾರ್ರೆ ಒಂದು ಕೆಲವು ಮಲ ಹೆಸರು ನನ್ನ ಬರೋಡೆ ಅನ್ನ ಬರ್ಪೈತೆ ಕೆಲವು ಚಂಡ ಮುಂಡೆ ಒಬ್ರು ಒಳ್ಳೆಯರು ಇಂಕಲ್ ನೆಟ್ಟು ನನ್ನ ಬರೋಡ ಆತಿ ಲೈಕ್ ಕೊರಿಯಾರ ಪುನೀತ ಈಗ ಬಿಯಜ್ಕೋಟೆನ್ ಪುಯ್ನ ವನಸ್ಸು ಉಂಡಿ ಲಾಸ್ಟ್ ಕೂಡ ವನಸ್ಸು ಉಂಡಿ ವನಸ್ಸು ಬೊಕ್ಕ ಫಸ್ಟ್ ಬೊಕ್ಕ ಅಂತ ಬರ್ತಾನಾಗ ಚಟ್ಟಂಬಡೆ ಬೊಕ್ಕ ಚಾ ಬೊಕ್ಕ ಸರ್ಬತ್ ಅಪೂರ ಉಂಡು
ಕೆಮರಾ ಆ ಕ್ಯಾಮರಾ ಕಮರದ ಅದೇ ಸುಲಿದ ಅದೇ ಗಗನವೇ ಬಾಗಿ ಭುವಿಯನು ಹಾಡಿದಾಗೆ ಮೊದಲು ಮನೆದಂತೆ ಮುಡಿಯನು ಐವರೆಗೂ ತುಳು ಪದ್ಯ ಬನ್ನೊಡಿಗೆ ಮರ್ಮಾಯಿಗೂ ವಾ ಏಸೋಲು ಮಾತನ ಚಂಡಮುಂಡೇರು ಮಂಡೆ ಮಲ್ಲದ ಮೂಂಕು ಮಲ್ಲದ ಬೊಕ್ಕ ಏನು ಮಾರ ಕೆಲ ಉಂಡು ಒಂಚೂರು ಜಸ್ಟ್ ಉಂತಿದೆ ಮಾತ ಬರೋಡಿತ್ತೆ ಐಕ್ಲಿಗೆ ಟೈಮ್ ಆತು ಜಾಂದು ಅಜ್ಜಿ ಉಂಡು ಅಜ್ಜಿ ಹೆಸುಂಡು ಸಿರಿ ಹೆಸುಂಡು ಬೊಕ್ಕ ಮಾಮಿ ಸೋಂಗು ಬಲೆ ಕೇಡಗೆ ಬಾಲೆ ಕೇದಗೆ ಅವು ಹಿಂಗೆ ಗೊತ್ತಿಜ್ಜಿ ಮಾರೆ ಪದ್ಯಕ್ಕೆ ಎಂಡ ಅರ್ಥ ಹಾಕೊಂಡು ಒಯ್ಯ ಆಯ್ತು ಪಾಡ್ಲದ ಬೇತ ಮೊಬೈಲ್ ಇತ್ತನೆ ಏನು ಪಾಡ್ದುವೆ ದೇವಿ ಮಾತ ಆತೇನ ದೇವಿ ಮಾತು ಒಂದು ಭಯಂಕರ ದೇವಿ ಮಾತ್ಮೆ ಆಟ ಪಡ್ರೆ ಬರಲಿ ದೇವರನದೇ ಒಂದು ಬ್ಯಾತೆ ಆಟ ಹೆಂಗಲ್ಲ ಚಂಡಮುಂಡೇರ್ನ ಆಟ ಕೆಲ ಬರ್ಪ ಮಲ ಮಲ ಸೀರಿಯಸ್ ಬರ್ರೆ ಇತ್ತೆ ಓಡಿಬೋತ ಅಂದು ಗೊತ್ತು ಎಂಕಲ್ನ ಬಾಲಕೇದಗೆ ಕಿನ್ಯ ಬಾಲೆಗೆ ಪದ್ಯ ಎಡ್ಡುಂಡು ಮಾರೆ ಪನ್ನೆಡ್ಡನ್ ತೂ ಓಡಿ ಇಂಕ್ ನನ್ನ ಅದಾದೆ ಗೊತ್ತಿನ ಒಂಜಿ ಪದ್ಯ ಬಡ್ಡು ನಂಗೆ ಪಂಡ್ ಕೊರವ ಮಾಮಿ ಪನ್ಪತ ಮಾಮಿ ಕೊಂಚ ಪದ್ಯ ಬರೆ ಕೊರ್ಲ ಯಾನು ಬರಪೆ ಯಾಂಬ ಅವೇನೆ ಪನ್ಪೆವಾ ದಾನಿ ವಿಶೇಷ ಪುರದಾಲಿಜ್ಜಿ ಚಟ್ಟಮಡೆ ಆಟಕ್ಕೆ ಫುಲ್ಲಾಗ ಚಟ್ಟಮರೆ ಬರ್ಪುಜ ಕೆಲವು ಅಜ್ಜಿ ಬರ್ಪುಂಡು ಅಜ್ಜಿ ಪೂರ ಚಟ್ಟಮಡೆ ಬಕ್ಕ ಅಂಬಡೆ ಪೂರ ಕನ್ಪುಂಡು ಸರ್ಬತ್ ಚರ್ಮುರಿಂಡು ಈತ ಬೈದೊಡಿತ್ತು ಅಲ್ಲ ಬುಡ ಹಿಂಗೆ ಗೊತ್ತಾಂಡ ಬತ್ತನ್ ಮೈಸೂಸ್ರೆ ಪಟಕಿ ಬುಡನೆ ಕೇಂಡಾರ ಮೈಸೂಸ್ರೆ ಬತ್ತಿಪ್ಪು ಒಂಜಿ ಬತ್ತಂದಿತ್ತೆ ಒಂದು ಗೊತ್ತಜ್ಜಿ ಬತ್ತನ್ ಓ ಬತ್ತನ್ ತೂಕ ಶೋಭ ಬತ್ತಿನಿ ಅಜ್ಜಿ ಈರು ಪೋಂಡ ತಿಕ್ಕುಜಿ ಬೊಕ ಓ ಶೋಭಾ ಮೊಗಲು ಓಡಿಪೋತಿರ್ ಮಾರೆ ಒಂದೊಂದು ಏಸಲಿತ್ತ ದೇವ ಎ ಸಾಂಗ್ ಸ್ಪೆಷಲ್ ಸಾಂಗ್ ಫಾರ್ ಯು ಆ್ಯಂಡ್ ವೈ ನೆಟ್ ಬರ್ಪುಂಡು ಮಾರ ಪದ್ಯ ಬನ್ನೊಡಿಗೆ ಇಂಚಿನ ಪದ್ಯ ಪನ್ಪುನಯಾನ ಬಕ ಪಾಡಲಿ ನಾಟಕ ಗೋಪಾಲ ಕೃಷ್ಣೋ ದಾನಿಕ್ಲೇ ಬರ್ಸದ ಜೇಗಿ ಭಟ್ರಂದಾನೆ ಚೇಂಜ್ ಆಯ್ತಿನಿರ್ನ ಬರ್ಸದ ದಾನಿಕ್ಲೇ ಬರ್ಸದ ಪರ್ವ ಮಗಿನ ಎಂಚಿನ ಮಾರ್ರೆ ಬರ್ಸ ಬಂಡ ಬರ್ಸ ಭಯಂಕರ ಬರ್ಸ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು
ಅದು ಬರ್ಸ ಬಂಡ ಬರ್ಸಿತ್ತೆಂಚಿರ್ಕ ಮಿನಿ ದೀಪಾವಳಿ ಇಜ್ಜಿ ಪಟಾಕಿ ಮುಗಿಡತ ಐ ಗೊತ್ತಾತನು ವರುಣ ದೇವಿರೆಗ್ಲ ನನ್ನ ಪಟಾಕಿ ಬುರ್ಚಿ ಬುಡ್ ಪೂಜೆ ಇರಕಲು ಪಕ್ಕ ವಾರ್ನ ಆಯಿ ಬರ್ತದೆ. ಶೋಭಾ ಆಯ್ ಲೈಕ್ ಡನ್ ಥ್ಯಾಂಕ್ ಯು. ಶೋಭಾ ಆಯ್ ಬರ್ಬಾಂಡ ದೇವೇರಿಗೆಲ್ಲ ಗೊತ್ತಾತನು ಗೊತ್ತಾಂಡೆ ಈ ಬರ್ಸ ಬನ್ನಾಗ ಈ ನಮ್ಮನೆ ತೂಲೆಗೆ ಇಂಚ ಮನ್ಪರ ಬಲ್ಲಿ ವರುಣ ದೇವಿ ದಾಯಿಗ ಅಂಚ ಪುನರ್ ಅದೇ ದಾಯಿಗಂಚ ಪುನರ್ ಅದೇ ದಾಯಿಗಂಚ ಲೈಕ್ ಡನ್ ಪರ್ಬ ಬರ್ಸ ದಾಲ ಗೌಜಿ ಇಜ್ಜಿ ಅವು ಅಂಚೆನಿ ದಾದೆ ಮನ್ಪುನ್ ಬನ್ನಿ ಎರಡ ಪನ್ಪಿನ್ನಮ್ಮ ಚಂಡಿ ಪುಂಡಿ ಪರ್ಬದಾನಿ ಚಂಡಿ ಚಂಡಿ ಆತ ಪುನ್ನೆ ಪುಂಡಿ ಇಂದಿರಿಯೇ 999999 ಓದರೆ ಗೊತ್ತುಂಟಾ? ಹಾಯ್ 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 ಅವು ಓದರೆ ಗೊತ್ತುಂಟಾ? ಚುರು ಓದಲೆ ಹೇರಿಗೆ ಓದರೆ ಗೊತ್ತುಂಟವು ಓದರೆ ಗೊತ್ತುಂಟಾ? ಹಿಂಗೆ ಗೊತ್ತಜ್ಜಿ ಮಾರ ದಾದ ಬರತೇರಾ ಹಾಯ್ ದಾದೆ ಗೋಪಾಲ್ ಮ್ಯೂಸಿಕ್ ತಾದಿ ಎಂದು ಏ ಬಾರ್ದು ಡಾಟ್ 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 ಬಾರ್ದೇರು ಹಿಂಗೆ ಅಜ್ಜಿ ದಾದಿಯವು ಯಾರಿದು ಪುಟ್ಟ ಬ್ಯಾರಿ ಪಾಪ ಮಾರೆ 6-7 ಆಸ್ಪತ್ರೆಯಲ್ಲಿಗೆ ಎಂಚಿನ ಆಸ್ಪತ್ರೆಲ ತೂಲಿ ಬರೀತಿನ ಲೈಟ್ ಪ್ರವಾದ ಅಮ್ಮ ಇಜ್ಜಿ ಮಾರ್ಲಕ್ಕೆ ಹೇಳ್ತದೆ ಆವಡ ಒರಿಜಿನಲ್ ID ಬಲೆ ಆಕ್ಲು ಬರೋಡೆ ಆಕ್ಲಿಗೆ ಆ ತಾಕತ್ತುಂಡ ಬರ್ರೆಗ್ ಬರ್ಪುಜೇರ್ ಆಕ್ಲು ದಾನೆ ಒಣ್ಣೆ ಮೈಸಾಸುರ ಬರ್ತನ್ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋಂಡ ಮನಸ್ಸೆಂಕ್ ತೆರಿಯಂದೆ ಪೋಂಡ. ಮಾಮಿ ನಿಮಗೆ ಮಗಳು ಇದ್ದಾರಾ? ಯಾಕೆವಾ ಅವರಿಗೆ ಸೆಟ್ ಆಗಿದೆ ಆಯಿತಾ? ಓಕೆ ಸೆಟ್ ಆಗಿದೆ. ಆಯ್ತವ ಯಾಕೆ ಕೇಳಿದ? ನೀನು ತುಳು ಮಾತಾಡ್ತಿದ್ದದಲ್ಲ ಅವತ್ತು, ಈಗೇನು ನಿಂಗೆ? ಶೋಭಾ ದಾನೆ ಪುಣ್ಣೆ ನಿನ್ನ ಮನಸ್ಸಿಂಕ್ ತಿರಿಯಂದೆ ಪೋಂಡ ಮನಸ್ಸಿಂಕ್ ತಿರಿಯಂದೆ ಪೋಂಡ ಆಸೆ ತೀದು ಈ ಕಾಪೂನ ಪಿಂಗಾರ ಪೂವ ಕಾಪೂನ ಪಿಂಗಾರ ಪೂವ.
ಓಕೆ ಮಾಮಿ. ದಾಯಿಗೆ ಮಾರಕ್ಕೆ ಯಾಕೆ ಕೇಳಿದ್ದು ನಿನಗೆ? ನನ್ನ ಆಟಕ್ಕೆ ಪಟಾಕಿ ಬ್ಯಾಂಡ್ ಪೂರ ಅಲಂಕಾರವನ್ನು ಈ ವರ್ಷದಿಂದ ನಿಷೇಧಿಸಲಾಗಿದೆ. ಹೌದಾ? ಬಲ್ಪಾಂಡು ಸೂರಿ ಮೂಡಿ ಕೈದೆತ್ತಿ మెహందీకి డీజే ఇచ్చి ఉండొప్ప ఎంగల మెహందీ గుండు ತುಲೆಯರ ಲೈಕ್ ಕುನೀನಿ ಶೋಭಾ ಎಂಗಲೆಗುಂಡು ನಮಕುಂಡು ಅಂಡ ವಿಳ್ಯ ಯಾರು ವಿಳ್ಯ 80,000 ಮಾಡಿದ್ದಾರೆ. ನೆಟೆಜ್ಜಿ ನೆಟೆಂಡು ಇದು ಎಂಗ್ಲೆಗುಂಡು ಎಂಗ್ಲಿಗೆ ಡಿಜೆ ಮಾತು ಉಂಡು ತೆಲಂಜಿ ಒಂಜಿ ಇರುತ್ತ ಒರ್ಮಗೊಂಜಿ ಮೆಹಂದಿ ಎಂಗ್ಲೆಗ್ ಅಲ್ಪ ಎಂಗ್ಲೆಗ್ 15 ಗಂಟೆ ಮುಟ್ಟ ಪರ್ಮಿಷನ್ ದೇತೊಂದೇರು ಯಾ ಪೋಪೆ ಐಕ್ ಡಿಜೆಗೆ ಪರ್ಮಿಷನ್ ಆವಡು ಅಂದೆ ದೇತೊಂದು ಆತನು ಇತ್ತು ಎಂಕಲ್ನ ಅಚ್ಚನಲ್ಲ ಮದ್ರೆಗೀಗ ಎಂಗ್ಲು ಪರ್ಮಿಷನ್ ದೇತನು ಈಗ ಜನ ಉಂಡು ಪರ್ಮಿಷನ್ ದೇತಂಡ್ರೆ ಎಂಕ್ಲಿಗೆ ಬೋಡಾಣ ಎಂಗ್ಲು ದಾಳ ಬೋಡ್ತಾರ ಮನ್ಪೋಡು. ಓಕೆ ಕಟ್ಟುಡುಗೆ ಐಕ್ಗೆ ಎಲ್ಲ ಮನ್ಪುಜೀರಿ ಪೊಕ್ಕಡೆ ಪುರ ಪೊಕ್ಕಡೆ ಶೋಭಾ 15 ಗಂಟೆ ಮುಟ್ಟ ಮಾತ್ರ 2 ಗಂಟೆ ಮುಟ್ಟ ನಮ್ಮ ತೇತ್ ಬೇಗ ಸ್ಟಾರ್ಟ್ 10 ಗಂಟೆ ಮುಟ್ಟ. ಓ ಬಾಲಕೆದಗೆ ದೇವು ಕೆದಗೆ ನಿಲ್ಲದ ನಾಗ ಸಂಪಿಗೆ ಓ ಪೊರ್ಲ ಕಿನ್ಯಗೆ ಬಾರಿ ಪೊರ್ಲುಗೆ ದಿನ ದೇವರ ಬಾಲೆಗೆ ದಾದ ಮಲ್ಪೆರೆ ಅಪ್ಪುಜಿ ಪೊಲೀಸು ಬನ್ನಾಗ ಗೊತ್ತಾವು ದಾಲ ಮನ್ಪೆರೆ ಅಪ್ಪುಜಿ ಅವು ಫೇಕ್ ನ್ಯೂಸ್ ಅವ ದಾಲ ಕಟ್ಟರೆಜ್ಜಿ ಎಂಗ್ಲಿಗೆ ಗೊತ್ತುಂಡತ ಎಲ್ಲಂಜಿ ಮದಿಮೆ ಅವಳು ಡಿಜೆ ಅವಳು ಎಂಚಿನ ಮದಿಮೆ ಗೊತ್ತುಂಡ ಯಾನ್ ಪಡ್ದು ನೀಕೆ ಫುಲ್ ಏನಾಯ್ತ ಪಾಡುವೆ ಅಲ್ತ ಏತು ಜನ ನಲಿಪೆರೆ ಬರ್ಪಿರುತ್ತಿಲ್ಲ ಮಸ್ತ್ ಪೊರ್ತುಂಡು ಈಗ ಪುರ ದಾಲೆಜ್ಜಿ ಇರೇಗ ಕಾಂಪಿಟೇಷನ್ಗೂ ಸೇರಿದ ಈಗ ಬೊಲ್ಪು ಮುಟ್ಟ ಜಿಂಜದು ನಲಿಪೆರೆ ಇಜ್ಜಿ ಬೊಲ್ಪು ಮುಟ್ಟ ಇಜ್ಜಿ 11 ಗಂಟೆಗೆ ಉಂಡು ಲಾಸ್ಟ್ಗೆ 12 ಗಂಟೆ ಮುಟ್ಟ ಹೆಣ್ಣು ಮನ್ಪಲಿ ಸೂಪರ್ ಮಮ್ಮಿ ದಾಯ್ಕ್ ಐ ಪದ್ಯ ಪಡ್ಡ ತಾಯ್ಕ್ ಸ್ವರ ಶೋಕುಂಡು ಅಂದ ನನ್ನ ಪೋಪೆ ಮಾರೆ ನನ್ನ ಒಂತು ಜಾವೆ ಯಾನ್ ಲೈವ್ ಬರ್ಪುಜಿ ಯಾನ್ ಪೋಪೆ ಪದ್ಯ ಪಂಡ್ರೆ 15 ಗಂಟೆ ಮುಟ್ಟ ನನ್ನ ಹಸ್ಬೆಂಡ್ ವೀಡಿಯೋ ಪೋಪೇರು ಅಂಚ ಗೊತ್ತೆಂಕ್ ಅಂದ ಅಕ್ಕ ನಮ್ಮ ಮಂತಿಲ್ಲಕ್ಕ ನಮ್ಮ ರೂಲ್ಸ್ ಮಂತಿಲ್ಲಕ್ಕ ನಮ್ಮ ಕೈಗೆ ಮತ್ತು ನಮ್ಮ ಅವೇನು ಪೂರ ನಾಲೆಜ್ಜಿ ನಮ್ಮದೆತ್ತು ಬತ್ವಾ ಕೇಕುಲ್ಕೇನುವ ಬಿ ತೂಪುಜಾರ ಬಿಗ್ ಬಾಸ್ ತೂಪುಜಾರಂದ ಯಾಂದು ಒಂದಿಜ್ಜಿ ಆ ಮೊಬೈಲ್ ತೂಪಿನಿ ಬಿಗ್ ಬಾಸ್ ಬೈ ಮೊದಲಿಗೆ ಅಜ್ಜಿ ತಾರೆ ಕೈದಿದ್ದು ಬೈನಿ ದಾಯಿಗೆ ಶೋಭಾ ಅಜ್ಜಿ ಇಜ್ಜತ್ತ ಶೋಭಾ ನಮ್ಮ ಬೇಲೆ ಚೆನ್ನಕ್ಲೆ ವೆಂತೂಪಿನಿ ಅಕ್ಲೆನ ಇಲ್ಲಡಿ ಗಲಾಟೆ ಇಪ್ಪುಂಡು ಬಿಗ್ ಬಾಸ್ ಗಲಾಟೆ ತೂವರೆ ಕಾಪೀರ್ ಬಿಗ್ ಬಾಸ್ ಪನ್ಪಿನ ನಮ್ಮ ದಿನೋಲ್ ಇಲ್ಲಡು ಗಲಾಟೆ ಮನ್ಪುನ ಬೇತೆ ಟಿ ವಿ ಶೋಟು ತೂಪಿನ ಪ್ರೋಗ್ರಾಮ್ ಬೇತೆ ಆಂಡ ಟಿ ವಿ ಶೋಟು ನಮ್ಮ ತೂಂಡ ನಮ್ಮ ಕೊಂಜಿ ಕುಲ್ಲೊಂದು ತೂಪುನು ತೈಟೊಂಜಿ ಮಂಜಿ ಹೋಪ್ ದೀಪ ಓರ್ತಿನ ಮಿತ್ತು ಆಲ್ ಗೆಂದೊಡು ಬಂಡದು ಅವಾಗ ನಮ್ಮ ಮನಸ್ಸುಡು ಆಲಿಗೆ ಗೆಂದೊಡು ಬಂದಾನ ಈಮೇಲೆ ಗಲಾಟೆ ಮನ್ಪುನ ಎಂಗ್ಲಿಗೆ ವಿಲನ್ ತೋಜ್ವಿ ಅಂದ ನಮ್ಮ ಒಂಜಿ ಫಿಲ್ಮ್ ಉದಯ ಬೋಪಿನ ಅಂಚನ ಫಿಲ್ಮ್ ಗಲಾಟೆ ಅಪ್ಪಜ
ಫಿಲ್ಮ್ ಇಲ್ಲಾಡು ಮಂತಿಲಕನ ಅಡಿಗೆನ ಮಂದ ತಿಂಪುಜರ ದಯ ಪೋಪಿನಿ ಫಿಲ್ಮ್ಗ್ಲ ಪೋಪಿನ ಐಕೆ ನಮ್ಮ ಒಂಜಿ ಹೀರೋ ಆವಡು ಹೀರೋಯಿನ್ ಅಕಲೊಂಜಿ ಶೂಟಿಂಗ್ ತೋಡು ಅಕಲ ಆ್ಯಕ್ಟ್ ತೋಡು ಪಂಪಿನ ಒಂಜಿ ಆಸೆ ಇಪ್ಪುಂಡು ಐಕೋಸ್ಕರ ಮಾತೇರ್ನಲ್ಲ ಒಂಜಿ ಗೋಸ್ಕರ ಬಿಗ್ ಬಾಸ್ ಕುಂತಾರಲ್ಲ ಆಪುಜಿ ಅದು ಎಂಕ್ ಯಾಂದದು ಗೊತ್ತುಂಡ ಎಂಕ್ ಪೋಡು ಯಾನ್ ತೂಪೆ ಯಾನ್ ಲೈವ್ ಮುಗಿಬೊಕ್ಕ ಅವೆಂಚಿನ ಹಾಟ್ಸ್ಟಾರ್ ಜಿಯೋ ಹಾಟ್ಸ್ಟಾರ್ ತೂಪೇನ್ ಅಜ್ಜಿ ಇಜ್ಜಿ ಕಪ್ಪು ಸೀನ್ ಇಜ್ಜೇರು ದಾನಿ ಓಡಿ పోతేరు ಪೂರ ಅವಸಯ್ಯಾಡು ಪರಬು ಇರೇಗಿ ಗೊತ್ತಿಜ್ಜಿ ಅವಳು ದುಂಬೆ ಮಾತ ಅಗ್ಮೆಂಟ್ ಓದು ಪನ್ಪುನಿ ಅಂದ ಅವು ಗೊತ್ತಿಜ್ಜಿ ಶೋಭ ಇಂಕ ದಾದ ಪಂಡದು ಕಾಂತಾರ ಯಾನ್ ತೂತುಜಿ ನಾನೆಲ್ಲ ತೂಪುಜಿ ಕಾಂತಾರ ದಾದೆ ಗೊತ್ತುಂಡೆ ಅವಂತೆ ರಡ್ನೆತ ಕಾಂತಾರ ಆತೊಂಜಿ ಎಡ್ಡೆಜ್ಜಿಂದು ಪನ್ನೊಂದುಲ್ಲೇರು ಫಸ್ಟ್ ದಾಂಡ ಎಡ್ಡೆತ್ತಿನ ರಡ್ನೆತ ಕಾಂತಾರ ದಾದೆ ಪಂಡ ನಮಕವು ದಾದನೊಂಜಿ ಐಟ್ ಎಂಚಿನೇ ಓ ದುಂಬುದಲಕ ಇಜ್ಜಿ ಇಂದ ಅರ್ಥ ದುಂಬುದ ಕಾಂತಾರ ಉಂಡ ತೆಂಚ ಇಜ್ಜಿ ಕಾಂತಾರ ತೂಕ ಕಾಂತಾರ ತೂ ಟಿ ವಿ ಬರ್ತದೆ ಹುಜ್ಜಿನ ಮೊಬೈಲ್ ಬಾಳು ನಮನ ದೈವನು ಬಿತ್ತಡು ಕಂತದು ರೋಡ್ ರೋಡ್ಡು ನಲ್ಪಿಲೆ ಕಾಂಡು ಅಂದ ಅವು ಪಲ್ನೆ ಸುರುಟು ಅವೇನ ಸುರುಟು ಬನ್ನೆ ಆಯ್ ಓಡಿపోయి ఎందుకు ఎత్తిచ్చి ತಾನೇ ನೀ ಬೋರದೆ ಏರ್ಲೆಜ್ಜೇರು ಸೊ ಫ್ರಮ್ ಸೊ ಪಿಕ್ಚರ್ ಲೆಕ್ಕ ಪಿಕ್ಚರ್ ಬರಡ್ ನಾನು ಅವೇ ಅಂತೂ ಅವತ್ತು ಅವು ಒಂಚೂರು ಕಾಮಿಡಿ ಆಡ್ಲುಂಡು ಹಾಂ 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 ಹೋಗ್ಲಿಕ್ಕೆ ಮನಸ್ಸುಂಟು ದಾರಿ ಬಿಡಬೇಕು ಅಂತರಂಗದಿಂದ ಬಹಿರಂಗ ಬಹಿರಂಗದಿಂದ ಅಂತರಂಗನ ಅಂತರಂಗದಿಂದ ಬಹಿರಂಗನ ಎಂಚೆಯೇ ಗಪಲ್ ಈಗಲ ಜೀಕೆ ಬೈಜಿರ್ ಮಾರೆ ಜನ ಓಡೆ ಬೋತುಂಡದ ಅದನ್ನ ಇಂಕ ಅವು ಕಾಮಿಡಿ ತೋರೆ ಮಸ್ತ್ ಇಷ್ಟ ಆಪುಂಡ ಬೊಕ್ಕ ಬೊಕ್ಕ ಎಡ್ಡೆ ಆಪಿನತೆ ಅವು ಭೂತ ಬಿಡ್ಪಾರ ಬರ್ನಾಗ ಅವು ಒಂಜಿ ಎಡ್ಡೆ ಆಪುಂಡು ಅಂತರಂಗದಿಂದ ಬಹಿರಂಗ ಹೋಗ್ಲಿಕ್ಕೆ ಮನಸ್ಸುಂಟು ದಾರಿ ಮಾಡಿಕೊಡ್ಬೇಕು ಇದೇ ಕಾಮಿಡಿ ತಿಂದಲ್ಲ ಐಟ್ ಒಂಜಿ ಮೆಸೇಜ್ ಉಂಡು ಅಂದು ಕರೆಕ್ಟ್ ಬಂಡರೆ ಅವು ಟೀಚರ್ ಏನ್ ಬರ್ಪೆ ತಿರ್ಲದಿರ್ಲು ಓಕೆ ಇರೇಗ್ಲ ತಿರ್ಲದಿರ್ಲು ಟೀಚರೇ ನಮಸ್ತೆ ಓಲೇರು ನಮ್ಮ ಟೀಚರ್ ಅಪ್ಲಿಜ್ಜೆ ಟೀಚರ್ ಪೋಯೇರು అమ్మ ఉన్నానా
ಈರೇ ಟೀಚರ್ ಯಾನ್ ಟೀಚರಾ ಯಾನ್ ಟೀಚರ್ ಅತ್ತು ಟೀಚರ್ ಶೋಭಾ ದಾದಾ ಬಾ ಮೋನೆಗೆ ಹಾಕು ಲೈಟ್ ಐಕೆ ಅಂತ ಕೈನಿ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಗ್ಗೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಗ್ಗೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಎತ್ತಿನ ಸಂಸಾರವು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಟೀಚರೇ ಒಲ್ಲಿರ್ ಮಾರ್ರೆ ಸಿಂಗರದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಎತ್ತಿನ ಸಂಸಾರವು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದುಂಡುಗೆ ಮಾತು ಏರ್ಲಿಜ್ಜಿರು ಮಾರೆ ಪೂರ ಪೋಯಿನಾ ಒಂಜಿ ನರಮನಿ ಬೋಡ್ನಟೆ ಬಲೆ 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 ಪೊನ್ನು ಪಕ್ಕಿ ಆನದ ಮಿತ್ತದ ಪ್ರೀತಿನ ತೆರೆಯೊಂದು ಆನ ಪಕ್ಕಿ ಪೊನ್ನನ ಲೆತ್ತದ ಉಡುಗರಕೇನುಂಡು ಇಚ್ಚಿ ಬೇತೆ ಇಂಕು ಸೂತು ಲೋಕನೆ ಪನ್ಪುಂಡು ಇತ್ತೆ ಸೋತೆ ಕುರ್ಪೆ ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಗೀತಾ ಪೂಜಾರಿ ಹಾಯ್ ಆಯ್ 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 ದೀಕ್ಷಾನಾ ಅತ್ತ ಗೀತಾ ಪೂಜಾರಿ ಅತ್ತ ಓ ಲೈಕ್ ಕೊರ್ಲೇವಾ ಆಯ್ ಆಯ್ ದಾದ ಕಜಿಪು ದಾಳು ಬೇಳೆ ದಾಳಿಯ ಸೊಬ್ಬ ದಾಳಜ್ಜಿ ದಾದ ಮಂತು ಒಂದುವೇ ಮೋನೆ ಒಂದುವೇ ನೀನೆ ಒಂಜೆಕ್ ಕೊರುದಾಡು ಇರನೆನೆ ರೂಪ ಇರನೆನೆ ಕೋಪ ಜನ್ಮವು ಬತ್ತುಂಡು ಕೋರಿ ಕೋರಿ ಹೆಂಗ ಕೋರಿ ಅತ್ತು ಹೆಂಗ ದಾಳ್ తెలుపున బుడుది నలిపున బాల ఇళ్ళక పొర్లాండు వింపిన కండని ఆవిరసేలే చెప్పులే పొర్తాండు టీటియా టీటి దాదా दादा दादी दादा ಮೆಸೇಜ್ ಮಾರು ಕೇಂದ್ರ ಅರ್ಥ ಚೆಂಕ್ ಮೊಕ್ಲೆಗ್ ಮೀನ್ ಏರಿಗೆ ಮೀನು ಅರ್ಥ ಅವತುಲೆಗೆ ಮೆಸೇಜ್ ಎಂಕ್ ರಸಂ ಇನಿ ಫ್ರೈಡೆ ಅತ್ತ ರಸಂ ಉಂಡು ನೋಡಿ ಶೋಭಾ ಶೋಕುಡು ನೋಡಿ ದಾಲ ಬನ್ ರಸಂ ಮಡೆ ಉಂಪೆ ದಯ ಗೀತ ಪೂಜೆ ದಾದ ಬರೆ ಬಿಂದಿ ದೋ ದಾದಿ ಉಡುಪಿಯಾ ಏರುಪ್ಪು ಉಡುಪಿಡು ಉಡುಪಿ పోతారా
ಚಾರ್ವಿ ದಾದೆ ಅತ್ತಿಗೆ ಚಾರ್ವಿ ದಾದನ ಅರ್ಥ ಒಂದಿಜ್ಜೆ ಇಂಕ್ ಚಾರ್ವಿ ಉಡುಪಿ ಚಾರ್ವಿ ಗಂಟೆ ತುಲೆ ಏನು ಮರ ಅಂಡ್ ಏರ್ಲೆಜ್ಜೇರಿ ಅಬ್ಬಕಸಿದ ಪೋಪೆ ಒಂದು ಗಂಟೆ ಅನ್ನಕ್ಕೆ ಪೋಪು ನಾನು ರಾಜೇಶ್ ಕಟೀಲು ಹಾಯ್ ಗೀತಾ ಪೂಜಾರಿ SHFF ಬಿಬಿ ಬಿಬಿ ರಾಜೇಶ್ ಕಟೀಲು ಲೈಕ್ ಕೊರ್ಲಿ ಎತ್ತಿಗೆ ಗೀತಾ ಪೂಜಾರಿ ಒಂಜಿ ಲೈಕ್ ರಾಜೇಶ್ ಕಟೀಲು ಒಂಜಿ ಲೈಕ್ ಹಾಯ್ ಕೊಡ್ಜೇರಿ ಏರ್ಲ ಲೈಕ್ ಹೆಂಗ್ ಈ ವೈಟ್ ಮಲ್ಪೊಡು ಪೋಪೆ ಪೋಪೆ ದಾದ ಇರೇನ ಬೊಕ ದಾದ ಶೋಭ ಏರ್ಲೇಜೇರಿ ಪಾತೆರ್ರೆ ತೂಲಗೆ ತೂಲ ಪಾತೆರ್ನ ಮೆಸೇಜ್ ಅರ್ಥ ಆಪುಡ ನಿಕ್ ಅತ್ತಿಗೆ ನನ್ನ ತೂಲ ಅರೆ XXX XXX ಮಾತ ಪಾಡ್ವೇರು ಒನಸ ಅಂಡ ಇಜ್ಜಿ ನನ್ನ ಅವಡೆನ್ನ ಒನಸು ನನ್ನ ಅವಡು ಒನಸು ಇರ್ನಾಂಡೆ ಹೌದಾ ಅದಿ ಗೊತ್ತಿಜ್ಜಿ ಮೆಸೇಜ್ ಓದ್ರೆ ಬರ್ಕೊಂಡ ಓದು ಯಾರು ಬಂದ್ಪೆ FFD ಬಾಕ್ಸ್ PPJJDJJJ ದಾದ ಅರ್ಥ ಅಪ್ಜಿ ಎಂಕ್ ಏನ್ ದಾದ ಅಂದು ಓದೋಡ ಪೂರ ಸ್ಪ್ಯಾನಿಷಾ ಅಂಜಣ್ಣ ಇಂಕು ಸೆಕೆ ಪುಡಿ ಆಯ್ತು ರಟ್ಟು ಬತ್ತೊಂದು ಗಾಳಿ ಬಾಳ ಜನ ಓ ದೇವರ ಈತು ಬರ್ಸ ಬತ್ತಂದಲ್ಲ ಇಂಕೊಂಜಿ ಇಂಚ ಆಪುಂಡೆ ತೂಲ ಶೋಭೆ ಕಡೆ ತಿರ್ಬೋತಂದು ಸಡನ್ನೆ ಬನ್ನಾಗ ಒಂಜಿ 30-40 ಜನ ಮುಟ್ಟ ಬತ್ತಿತ್ತೀರಿಯ ಇತ್ತು ತೂಂಡದ ಆಲೆಜ್ಜಿ ಜೇಕೆ ಬರ್ತಾರಾ ಬಲೆ ಓಡಿపోತೀನಿ ನಾನು ಎಡ್ಡ ಪದ್ಯ ಕಡೆ ತುಳು ಪದ್ಯ ಈ ರಿಜ್ಜರದೆ ನಾನೆಲ್ಲ ಬಂದಿದ್ದೆ ನಾನು ಈತ ಬಂತಜ್ಜಿ ಸಿಕ್ಕಿಕೆ ಮನೆ ಬೇಗಂದಿಲ್ಲ ಲೈಕ್ ಡನ್ ನಾಕು ಥ್ಯಾಂಕ್ ಯು ಜೇಕೆ ಈ ರಾನೆಲ್ಲ ಕೊರ್ಪರೆ ಮಾರಬೇಕ ಏರ್ಲ ಕೊರ್ಪ ಜರಿ ಇಂಕ ಲೈಕ್ ಕೋಪ ಹಾಕೊಂಡ ಪುರ ನಮ್ಮ ಪರಬೋಂಡು ಪದ್ಯ ಬಂಡೆ ತುಳು ಪದ್ಯ ಶೋಕದ ಐಕ್ ನಮ್ಮ ನೀರು ಜೇಕೆ ಭಟ್ರು ಬತ್ತೇರು ಅವ್ರು ಬಂಡೇರು ಈ ಸ್ಪರ್ಧೆಕ್ಕೆ ಬೋಲಿ ಪದ್ಯ ಬಂಡ್ರೆ ವಾಯ್ಸ್ ಎಡ್ಡು ಬಂಡೇರು ನಾನು ಯೂಟ್ಯೂಬ್ ಬಿಡ್ತೀನಿ ಪದ್ಯ ಬಂಡ್ರೆ ಬಿನ್ ಇಲ್ಲಿ ಬಂದು ಪದ್ಯ ಬಂದಪ್ಪ ನಮ್ಮ AP ಬರ್ಪುನೇ ಹೆಜ್ಜಿ ಮಾರ ಯಾರು ಬುಡಿನತೆ ನಮ್ಮನು ಒಂಜೊಂಜಿ ಜನ ತಾಳಂ ಪೋಪಿ ಇನಿ ಅಜ್ಜಿಲೆ ಅಜ್ಜಿ ಓಡೆ ಪೋತುನ ದೇವರ ಇನಿ ಶುಕ್ರವಾರ ಆತ ತೂಲೆ ಎಕ್ಕಡೆ ಬೈದೆ 15 ಲೈಕಾತೀನಿ 149 ಉಂಡು ಬೊಕ್ಕ ಇಂಚ ಕಣ್ಣು ಕೂರುಂಡ ಜನ ಬರುವೆರ ತೂಲೆ ಯಾನ್ ಪದ್ಯ ಬಂಡೆ ಕಣ್ಣು ಕೂರ್ರ ಬಲ್ಲಿ ಬಂಡದು ಶೋಕದ ಪದ್ಯ ಬಂಡೆ ಗೊತ್ತುಲೆ ತುಳು ಪದ್ಯ ಪಕ್ಕಿಲು ಮೂಜಿ ಆ ಪದ್ಯ ಬಂಡೆ ಕಣ್ಣು ಕೂರ್ರ ಬಲ್ಲಿ ಬಂಡದೆ ಬಂಡಿನಿ ನಿಕ್ಲು ಮತ್ತೆ ಕಣ್ಣು ಕೂರು ಅರ್ಧ ಬತ್ತ ನೈಟ್ ನಿಕ್ಲು ಇತ್ತೆ ತೂನಗ ನಿಕ್ಲೆ ಕಣ್ಣು ಕೂರು ಯಾನ್ ಕೂರು ಒಂದಿಜ್ಜಿ ಸೂಪರ್ ಲೈವ್ ಥ್ಯಾಂಕ್ ಯು ಅಜ್ಜಿ ಉಂಡು ಕರ್ಮ ಅಂದು ಮಾರ ಅಜ್ಜಿ ಗೋವಿಂದ ಪೋಪೆ ಓಡೆ ಈ ಪಣ್ಣೆ ಅಲ್ಲ ಪೋಪೆ ಪೋ ಈ ಅತ್ತ ಪಣ್ಣಿ ನೀ ಪೋಪೆ ಪೋ ಬಂಡ ಬರ್ಪೇರ ಬಂಡದು ಉಂತುಗೆ ಲಾಸ್ಟ್ ಮುಟ್ಟ ಮೆಸೇಜ್ ಮಾಡೊಂದು ಬೊಕ ಬರೇ ಲೆತ್ತನಲ್ಲ ಬರೇ ಪೋಸ್ಟ್ ಕಾಗಜಿ ಬಾಡಲ್ಲ ಬರೇ ಬರ್ಚಿ ಇತ್ತ ಪಾತೆಲ್ಲ ಜನ ಇಜ್ಜೇರಿ ಹಿಂಗೆ ಉಂಟು ಏರ್ಲಿ ಇಜ್ಜರ ಬೊಕ ಯಾಂದಾದೆ ಕುಲೋದಿನಿ ಓಕೆ ಪದ್ಯ ಬನ್ನಿ ಒಂಜೊಂಜಿ ಪದ್ಯ ಬನ್ನಿ ಪನ್ಪೆ ಜೇಕೆ ಪದ್ಯ ಬನ್ನಿ ಜೇಕೆ ಒಂಜಿ ಪದ್ಯ ಬನ್ನಿ ಅಪ್ಪ ದೇವಾ ಸಿಕ್ಕೇನೆ ಪದ್ಯ ಬನ್ನಿ ಮೇರಿಗೆ ದಾಯಿ ಮಾರ್ಯಾರೆ ಅಜ್ಜಿ ಇತ್ತು ನೆಡ್ಡ ಪುಡಿ ತಮಸೆ ಪಾತಿರಿರುವಂತ ಕಣ್ಣು ಕೂರುಜ್ಜಿ
ಯಾನೊಂಜರ ಬತ್ತಿತ್ತೇರಿ ಪೊಸತೆ ಆ ಬಂಡೆ ಆಟ ಇತ್ತ ಉಂಡು ಪೋಡ್ಸಿ ಮಲ ಮಲ ಏಸ ನನ್ನ ಬರಡು ಒಂದು ಆರು ಪೋಯಿನೆ ಮಾರೆ ಪೊಸತ್ತು ಜನ ಬತ್ತಿನಾರು ಬೊಕ್ಕ ಬರ್ಬೆ ಬಂಡೇರು ಗುಡ್ಲದಾರಿಗೆ ಒಂಜಿ ನಾಲ್ಕೈದು ಮೆಸೇಜ್ ಪಾಡ್ದು ಪೊಂಡ ದಾನೆ ಮಾತಾಡಿಗ್ಲ ಆ ಪರಬು ಐನು ದಿನ ಕೊರ ಬರ್ಪುನು ಮುಲ್ಪ ಮಲ್ಲ ಗೊತ್ತು ಹೋಗುನು ಅಂದು ಚಿಕ್ಕ ಮನ ಶೋಭ ಒಂಜಿ ಪದ್ಯ ಬನ್ ಶೋಭದ ಒಂಜಿ ಪದ್ಯ ಬಂದು ಪೋ ಎಡ್ಡೆ ಪದ್ಯ ಬೋಡು ಯಾನ್ ಪದ್ಯ ಪನ್ನೆಟುಂಡತ ಊರೆಲ್ಲ ಪಾರು ಬರೋಡು ಎನ್ನೆಲ್ಲ ಎಣ್ಣೆಟೆ ಉಂತೋಡು ಜೇಕೆ ಈಲೊಂಜಿ ಪದ್ಯ ಬನ್ನಿ ಯಾನ್ ಮಾತೆಲ್ಲ ಬರೋಡು ಪದ್ಯ ಬನ್ನೇಟು ಏನೆಲ್ಲ ಹೋಗುತ್ತೆ ಏರು ಬರ್ಪೇರು ಜನ ಗೊತ್ತಿಜ್ಜೆ ಅನ್ನ ಅನ್ನೈತೆ ಪಾರು ಬರ್ಪೇರು ಇಮ್ಮನ ಪೋಂಡಿ ಕಡು ಅರ್ಪುನಗ ಅಬ್ಬಾ ದೇವರೇನೇ ಕಾಪಜಿ ಈ ಸೆಕೆಕ್ ಎಲ್ಲ ಮುಲ್ಪೊಂದು ಜಲದುರ್ಗೆ ದೇವಿ ನಾಟಕ ಅಟೆ ಇಂಕಲ್ಲಲ್ಪ ಮುಲ್ ನಾಟಕ ಜಲದುರ್ಗ ದೇವಿ ಅದನ್ನು ಉಂಡತೆ ಅವು ಎಡ್ಡುಂಡತೆ ಐತರ ನಾಟಕ ಎಲ್ಲ ಡ್ಯಾನ್ಸ್ ಮಾತುಂಡಿಗೆ ನೆನಪ ಎಲ್ಲ ಆಪು ಜಾಂದಿಂಗ್ ಹಾಂ ದಾದಿ ದಾದೆ ಬನ್ನಿ ಇನಿ ಬರ್ಸ ಇಜ್ಜಾಡು ಅಂದು ಪಾಕ್ ಕಿಲೋ 6 ಪ್ಯಾಂಟ್ ತೋಡು ಅಕ್ಕ ದಾದಿ ಇದು ಕನ್ನಡ ಟೈಪ್ ಮಲ್ಪು ದಾದಿ ಹೆಂಗೆ ಕರ್ತಾ ಇಜ್ಜಿ ಅಮ್ಮ ಮಲ್ಪಿ ದಾದಿ ಪಾಕ್ ಕಿಲೋ 6 ಪ್ಯಾಂಟ್ ತೋಡಕ್ಕ ತೋಡು ಬುಡ್ಯಾರ ಲಕೊಲ್ಲೆ ವಾನ ಬಂದಿದೆ ಮೆಸೇಜ್ ದೇವಾ ಈದ ಮಂಡೆ ಒಟ್ರೆ ಹಾಂ ಜೈ ಶ್ರೀರಾಮ್ ರವಿ ಜೈ ಶ್ರೀರಾಮ್ ಬಲೆ ಬೊಕ ಎಂಚೊಲ್ಲರು ಯಾನು ಒಂದು ಫಸ್ಟ್ ಡೋರ ಬೈದಿತ್ತೇರಾ ಅಂದತೆ ಜೈ ಶ್ರೀರಾಮ್ ಹಾಂ ಹಾಂ ಈ ಜವದಾದ ಮನ್ಪಿಗೆ ಎನ್ನದತ್ತು ಕೋಡದಲ್ಲಕ್ಕ ಮನ್ಪೇಮ ಕನ್ನಡ ಗೊತ್ತಿಜ್ಜಿ ಮಾಸ್ಟರ್ ಏನಿಗೆ ಕನ್ನಡ ಗೊತ್ತಿಜ್ಜಿ ಮಾಸ್ಟರ್ ಜೆ ಕೆ ಐತೆ ಬಟ್ ಮೇರತ ಕುಡೇರಿ ಕನ್ನಡ ಗೊತ್ತಿಜ್ಜಿ ಜೈ ಶ್ರೀರಾಮ್ ಬಲೆ ಫಸ್ಟ್ ಅವ್ರ ಇಂಕ್ ಬತ್ತಿತ್ತು ನಾ ಅಂದ್ ಜೈ ಶ್ರೀರಾಮ್ ಪಂಡದು ಮೆಸೇಜ್ ತೂತಿಲ್ಲ ಹಾಕೊಂಡೆ ಇಂಕ್ ಆರು ಕನ್ನಡ ನಮ್ಮನ್ನ ಟೈಪ್ ಮಂತಂದಿತ್ತೇರು ಜೇಕೆ ಇತ್ತು ತುಳಿಗೆ ಕನ್ನಡ ಬರ್ಪು ನೆಜ್ಜಿಗೆ ಶಾಲೆಗೆ ಪೋತಿಜಿ ಎಸ್ಕೆ ಇಂಚಿ ಬೊಕ ಆತು ನಮ್ಮನೆ ಮೆಸೇಜ್ ಬಾಡದಿಪ್ಪರು ಮಾರೆ ಕನ್ನಡ ಗೊತ್ತಿಜ್ಜಿ ಇಂಗ್ಲೀಷ್ ಬರ್ಪುಂಡೆ ಹಿಂದಿ ಬರ್ಪುಂಡ ಹಿಂದಿ ಬತ್ತಲು ಓಕೆ ಆಯ್ಕೆ ಬನ್ಪಿನ್ ಓರೋಲು ಕುಕ್ಕುದ ಮರ ಗೋಂಕುದ ಮರ ತರ ನೇಲರ ಬೆಲ್ಲಿ ಅಮ್ಮನಕು ಶಾಲೆ ಕಡಪುರ್ನಕ ಶಾಲೆ ಪೋಡು ಕಲ್ಪೋಡು ಒಂದು ರಡ್ಡ ಅಕ್ಷರ ಕಲ್ಪುಲ ಅಂತ ಪನ್ಪುನ್ ದಾದೆಕ್ಕಿರಿ ಈಗ ಐಕೆನಾ ನಿಖಲು ಪುಲಿತ ಮರ ತರಿಟ್ಟು ಗೋಂಕುದ ಮರ ತರಿಟ್ಟು ಕುಲ್ಲೆರಾಂಡು ಐಕೆ ಬನ್ಪಿನ್ ರಡ್ಡ ಮುಕ್ಕಲ ಶಾಲೆ ಕಲ್ತದ್ದು ಓದೋಡು ಬಸ್ ತಪ್ಪುದಾರು ನಂಬರ್ ಆಂಡಲ್ಲ ನಮಕ್ ಓದರೆ ಗೊತ್ತುಪ್ಪೋಡು ಮನವೇನು
சென்னை சாலைக்கு போத்தினி தமிழ் தெரியுமா? எனக்கு தமிழ் தெரியாது. தெரியாது. உங்களுக்கு தெரியாமா தமிழ்? தெரியுமா? எனக்கு தெரியாது. మీరు చెన్నాడి తినారా? ఒక ఊరుకు దాన్ని బట్టి మీరు గుడ్ లైఫ్ సిస్టర్, థ్యాంక్ యూ. ఇది జేకేత ಮುಕುದ ನೀರಂಚ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇಂದು ಏಳು ಜೀರ್ ಜೇಕಿ ಪೂಪೆ ಪದ್ಯ ಬನ್ನಿ ಜೇಕಿ ಒಂಜಿ ಒಂಜಿ ಪದ್ಯ ಬನ್ನಿ. ಸೂಪರ್. ತೋರಿ 13 ಜನ ಏರಿಯರ ಬತ್ತೀರಿ ಮಾತ್ರ. ಉಮೇಶ್ ಗೌಡ ಲೈಕ್ ಡನ್ ಬತ್ತೀರದೆ ಏರ ಬಂದಿರು ಬೈಜೇರಿ ಬಂದು ಸಿಸ್ಟರ್ ಅಕ್ಕ ಅಮ್ಮ ಪೂರ ಸಿಸ್ಟರ್ ಅಕ್ಕ ಅಮ್ಮ ಪೂರ ಒಂಜಿ ನಮಕ್ ಅಂದ ಕರೆಕ್ಟ್ ಬಂಡರಿ. ಎಸ್ ನೀನಂತೆ ನಾನೇ ನನ್ನಂತೆ ನನ್ನಂತೆ உமேஷ் கவுட என்ன சாண்டிருந்தா முனியரில் பார்த்துருச்சேரி. ನಾನೇ ನೀನಂತೆ ನೀನಂತೆ ನೀನೇ ನಾನಂತೆ ನನ್ನಂತೆ ಜೀವ ಹೊಂದೇನೆ ಹೃದಯ ಎರಡು. ಜೇಕೆ ನಮಸ್ತೆ. ತಮಿಳ್ ಮೆಸೇಜ್ ಪಾಡಾ ಓದುವಾರ ತಮಿಳ್ ಕಾವೇನ್ ಇಂಗ್ಲೀಷ್ ಪಾಡ್ಲಿ. ಜೊತೆಯಲ್ಲಿ ನೀನಿದ್ದರೆ ಎದೆಯಲ್ಲಿ ಸಡಗರ ನಿನ್ನ ನಗು ಎಲ್ಲದಕ್ಕೂ ಪರಿಹಾರ. ಕಾಕಾ ಕಾಕಾ ಕಾ ನಡೆ ಕಾಯುವೆ ನಾನು ರೆಪ್ಪೆಯ ಹಾಗೆ ಜನ್ಮ ಪೂರ ನಿನ್ನನ್ನೇ ಕೋರುವೆ ನಿನ್ನ ಗಾಳಿಯ ಹಾಗೆ ಉಸಿರು ಇರೋ ತನಕಾನೇ. ನಾನೇ ನೀನಂತೆ ನೀನಂತೆ ನೀನೇ ನಾನಂತೆ ನಾನಂತೆ ಜೀವ ಒಂದೇನೆ ಹೃದಯ ಎರಡು. ಕಾಕಾ ಕಾಕ ಕಕ್ಕೆನಾ? ವನಿತಕ್ಕ ಇಜ್ಜಿರಾ ಬೈಜಿರ್
వాళ్ళు నెక్స్ట్ వాళ్ళు ಬರ್ಪಲ್ಲ ಮೆಸೇಜ್ ಪಾರ್ದಿತ್ತಲ್ಲ ನೆಟ್ ಕಮೆಂಟ್ಗೂ ಮತ್ತೆ ಪ್ರೀಸ್ತೆ ಅಂತ ಪ್ರಾಣ ತಿನ್ನು ಪ್ರೇಮಿ ನೀನು ಯಾರು ನನ್ನೇ ಪ್ರೀತಿ ಮಾಡು ಉಂಡರ ಅಕ್ಕ ಇಜ್ಜಿ పోపినట్టేనా గేర్లు ఇచ్చి అజ్జి ఇజ్జి బిజ్జి ఇజ్జి దాలిజ్జి బత్తినొక్కులు ఖాళీ హాయ్ పంది మెసేజ్ పాడు పోపునా ಪ್ರೀಸೆ ಅಂತ ಪ್ರಾಣ ತಿನ್ನು ಪ್ರೇಮಿ ನೀನು ಯಾರು ನನ್ನೇ ಪ್ರೀತಿ ಮಾಡು ಅಂತ ಹೇಳಿಕೊಟ್ಟೋರ್ಯಾರು ಇದೇನಾ ನಿನ್ನ ನೋಟ ಇದೇನಾ ಪ್ರೀತಿ ಆಟ ಅದೆಲ್ಲಿ ಅಂತ ನಾನು ನಿನ್ನ ಹೇಗೆ ಹುಡುಕಲಿ ಯಾ ಪೋಪನಾ ಶೋಭಾ ಅತ್ತು ಊರಿಗೂ ಅತ್ತು ಊರಿಗೂ ತಿಂಪು ಜ್ವರ దాదేం తినిపు జర ఉంతులే ఓటేగు బచ్చు జయంకు బుక్క ఒరి అంಡ ವಾಟ್ಸಪ್ ಮೆಸೇಜ್ ಮನ್ಪುದೆ ಮನ್ಪರ ಅಪ್ಪುಜ ಅಂದು ಒಕ್ಕಡೆ ಇಂಕ ಅಪ್ಪುಜಿಂಚಬುದ ನರಮನಿಜ್ಜಿ ಹೊರ ಬನ್ನ ಕೊಂಚ 5 ಜನ ಬರ್ತೀರಿ ಶೋಭ ಬೊಕ್ಕ ಬರ್ತೀರಿ ಅಜ್ಜಿ ಅವು 4 ಜನಕ್ಕೆ ಮತ್ತೆ ಅತ್ಯ ಲೈವ್ ಈ ರಂಡ ಬರಡು ಗೊತ್ತುಂಡ ನೀನೇ ಮೊದಲನೇ ಬಾರಿಗೆ ಬಂದೆ ಹೃದಯದ ಊರಿಗೆ ಇನ್ನಿದೆ ಮನಸ್ಸಿನ ನೈನ್ ಮುಟ್ಟ ಕುಂತಲೆ ಮುದುಕಿ ಬರ್ಪುಜ ಮುದುಕಿ ಬರ್ಪುಜ ಬರ್ಪುಜ ಮುದುಕಿ ಪತ್ತಿರ ದಾಲುಂಡು ಎನ್ಮರಾಂಡ್ ಓ ಎನ್ಮ ಐ ಶೋಭಾ ಭತ್ತನ ಅಜ್ಜಿ ಪಟಕ್ಕೆಂಡು ನಮ್ಮ ಏಪಿಲ ಬರ್ಪುನೇ ಇಜ್ಜಿ ಇತ್ತೆ ಲೈವ್ ಮಾತ ಬುಡಿನೇ ಅಂದೆ ನಾನು ಇಲ್ಲ ಪೋಡಿವಿ ಪೂರ ಲೈವಿಗೂ ಅಸ್ಮಿತಕ್ಕ ತೂಲಿ ಪೂರ ಲೈವಿಗೂ ಪೋಪೇರು ಸರಿ ಯಾನು ಅಸ್ಮಿತನ ಲೈವ್ ಪೋಪೇನ್ ಅದೇ ಕಮೆಂಟ್ ಮಾಡ್ದು ಬರ್ಪೆ ಹೊರರ ಫ್ರೀ ಆಕಲ್ನ ಲೈವ್ ಯಾಪಂದೆ ಗೊತ್ತುಜ್ಜಿ ಯಾನ್ ಪೋಪುಜಿ ಶೋಭ ಹಿಂಗೆ ಆನೆ ಒಂಜಿ ವಿಷಯ ಆತನ ತಲ್ತ್ಬೇಕಾದ್ರೆ ಏನಾರ ಬತ್ತಿನಾತಿಯನ್ನ ಪಂಚಾಮೃತ ಬಂದಷ್ಟು ಪಂಚಾಮೃತ ಯಾವ ಬಂದು ಮನ್ಪದ್ದು ಕುಲ್ದ ಹೆಂಗೆ ಲೈವ್ ಮನ್ಪುಡು ಬಂದಿಜ್ಜಿ ಆನೊಂದು 2 ಬ್ಲಾಗ್ ಮಂತದ್ದು 2 ರೀಲ್ಸ್ ಪಾಡ್ನ ಯಾವ್ಜ ಕೂಡ ಬೋಡ ಹೆಂಗೆ ಲೈವ್ ಬೋಂಡಲ್ಲ ಬರ್ಪುಜೇರು ಕೆಲವೇ ಈ ತಿಂದ್ರ ಮನೆಗೆ 2-3 ಸರಿ ಪೋಯ ಬತ್ತೆರಾರು ಅದ್ರ ಪೂರ ಮಲ್ಲ ಮಲ್ಲಕ್ಕೆ ಬರ್ಪುಜೇರು ಪೂರ ಲೈವ್ ನೇ ಅಂದು ಹೆಂಗೆ ಎಡ್ಡ ಅಪ್ಪಜಿ ಆನೆದೊಂಜಿ ಗೊತ್ತುಂಡ ಲೈವ್ ಆತಿನ ವಿಷಯ ಐಕಿ ಬುರ್ಚಿ ದಾದ ಅಂಡು ದಾದ ಮತ್ತು ಆಂಡು ಗೊತ್ತುಂಡತೆ ಏಕೆ ಬುರ್ಚಿ ಅಲ್ತಿರ್ಬೇಕ ಲೈವ್ ಕಡತ್ತ ಕಾರು ಜಾನ್ ಕೆಲವು ಅಲ್ಪ ತೂಂಡಲ ಇಪ್ಪೇರು ಮಾರ್ರೆ ಮಲ್ಲ ಮಲ್ಲ ದಾಲಿಜ್ಜಿ ಇತ್ತೆ ಜಾಸ್ತಿ ಜನ ಇಜ್ಜಿಂಡ ಇಜ್ಜಂಡು
ಜಾಸ್ತಿ ಅಂಚತ್ತು ಎಡ್ಡೆ ಜಾನ್ ಪೋಂಡ ಅರ್ನ ಲೈವ್ ಮಾತ್ರ ಪೋಪ ಏರ್ನ ಬೆಣ್ಣೆ ಕೃಷ್ಣ ಅರ್ನ ಲೈವ್ಗೆ ಪೋಪೆ ಅರ್ನ ಲೈವ್ ಪೋಂದು ಎತ್ತೆ ಮುರಲ್ನ ಪೋದು ಪಾತೆರ್ದು ಬತ್ತೆರಗ ಆರು ಪನ್ಪೇರು ಆರು ಮೇರು ಇಂದ್ರಮಲ ಕತ್ತು ಒಂಜಿ ಪಾತೆರ್ನ ಬಕ್ಕ ನಮಗೆ ಎನ್ಪುನೆಜ್ಜಿ ಐಟ್ ಆರು ಅಂಚತ್ತು ಎಂಕ್ ಲೆತ್ತದ ಪಾತೆರು ಬೇರು ಬೆಣ್ಣೆ ಕೃಷ್ಣ ಭಾರತಿ ಬಾಮ್ಮ ఒక ಸಾಂಡ ಚಾಂಡ ಕೂಡ ಒಂಜಿ 4 ಮೆಸೇಜ್ ಉದ್ದ ಪೋಂಡ ಕೂಡ ನನಗೆ ಏನು ಬೇರು ಭಾರತಿ ಅಲ್ಲ ಕುಡ್ಲ ಬಿರುವಾಸ ಚಾನಲ್ ಪೋಲೆ ಅಲ್ಲ ಚಾನಲ್ ಅಂಚೊಂಡು ಇಂಚೊಂಡು ಪೋಲೆ ಮಾತೆರ ಸಪೋರ್ಟ್ ಪಂಪಲಿ ಅವು ಪಂಪಿರು ಕೂಡ ಏಡಲ್ಲ ಪಾತೆರ್ನ ಕೂಡ ಒಂಜಿ ಮೆಸೇಜ್ ಅಂಕಲ್ 4 ಸರ್ತಿ ಅಲ್ಲೆತ್ತ ಪಾತೆರು ಬೇರು ಬೆಣ್ಣೆ ಕೃಷ್ಣ ಯಾನ್ ತೂತುಜಿ ಆರು ಅಂಚ ಎಡ್ಡೆ ಉಳ್ಳೇರು ಇಂದ್ರಮ್ಮಂದ ಎಡ್ಡೆ ಉಳ್ಳೇರು ಎಡ್ಡೆ ರೆಸ್ಪಾನ್ಸ್ ಮನ್ಪೇರು ಇಂಕ ಅರ್ನ ರೆಸ್ಪಾನ್ಸ್ ಎಡ್ಡೆ ಆಯ್ತು ಶೋಭಾ ನಾನು ಸತ್ಯ ಬರೋದಿಲ್ಲ ಅರ್ನ ರೆಸ್ಪಾನ್ಸ್ ಎಡ್ಡೆಜ್ಜಿ ಇಂಕ ಬೆನ್ನೆ ಕೃಷ್ಣ ಲಾಗುಲೇರು ಅರ್ನ ರೆಸ್ಪಾನ್ಸ್ ಎಡ್ಡೆ ಉಂಡು ಓಡ್ತಿನ ಜೇಕಿ ಬಟ್ ಮೆಡ್ಡಕೇನ ಗೋಪಾಲ ಕೃಷ್ಣದ ಇಂಕ ಬೆನ್ನೆ ಕೃಷ್ಣ ರೆಸ್ಪಾನ್ಸ್ ಮಂತಿಲಕ ಬೇತೆ ಏರ್ಲ ಇಂಕ ರೆಸ್ಪಾನ್ಸ್ ಮಂತಂದು ಇಜ್ಜೇರು ಇಂಕ ಪೋದುಂಡು ಆತ ಮೇರ್ನಡ್ಡೆ ನಾನು ಪೋತುಜೇನ ಆತೆ ಬಾರ್ತಿ ಊಟ ಆಯ್ತು ಅಲ್ತ್ರ ಬಕ್ಕ ನೀನು ಬತ್ತಿನ ಕಳ್ಳಿನ ತಿಳ್ತ ಬಾತಿರು ನಮ್ಮ ಅವ್ರು ಬರೀಟೆ ಇಂಕ ಮೇರು ಬೆನ್ನೆ ಕೃಷ್ಣ ಉಂಡತ ಯಾನ್ ಫಸ್ಟ್ ದಿಂಚೆ ಯಾನ್ ಜಾಸ್ತಿ ಲೈವ್ ಪೋದ ಐನೇ ಇಂಕ ಇದು ಸಬ್ಸ್ಕ್ರೈಬರ್ ಐನೇ ಯಾನ್ ಬೆನ್ನೆ ಕೃಷ್ಣದೇಟು ತುಕ ಯಾನ್ ಆನೆ 2 ದಿನ ಪೋಯತ ಯಾನು ಇಂದ ಮಿನಿಟ್ ಇಂಕ ಒಂಜ ಅಣ್ಣ ಸಬ್ಸ್ಕ್ರೈಬರ್ ಬತ್ತೇರಾ ಇಂಕ ಬೈಜೇರು ಇಂಕ ಬತ್ತಿನ ಬೆನ್ನೆ ಕೃಷ್ಣದೇಟು ಆರು ಬಾಯಿ ಬುಡ್ದೆ ಪನ್ಪೇರು ಅರೆ ಸಪೋರ್ಟ್ ಮನ್ಪಲೆ ಮಾತೆಲ್ಲ ಸಪೋರ್ಟ್ ಮನ್ಪಲೆ ಅಂಚ ಮನ್ ಪಕ್ಕ ಒರಿ ಸಬ್ಸ್ಕ್ರೈಬ್ ಮಂತ್ ಪೋಪೇರು ಇಂಕ ಆರ್ನ ಬೆನ್ನೆ ಕೃಷ್ಣಡ್ ಲೈವ್ ಹಿಡಿತಿಲಾಕ ಇಂಕ ವಾ ಲೈವ್ ಇಡ್ಲ ಎಡ್ಡೆ ಆಪುಜಿ ಬೊಕ ಮಲ್ಲ ಮಲ್ಲ ಲೈವ್ ಯೂಟ್ಯೂಬರ್ ಅಕಲ ಲೈವ್ ಪೋಂಡ್ನಿಕ್ ಸಪೋರ್ಟ್ ಆಪುಂಡು ಅವು ಈಗ ಒಂಚಿ ದಿನ ಬತ್ತದ ಪೋಯಿನಿ ಅವು ಎಡ್ಡೆ ಆಪುಜಿ ಶೋರಕ್ಕ ರೀ ರೀ ಹೊನಸ್ ಮಲ್ಪಲೆ ಹೊನಸ್ ಮಲ್ಪುಡಿಗೆ ದಾನಿ ಅಚ್ಚು ಮಾತು ಇಜ್ಜಲ್ ಮಾರೆ ಇಂಕ ಕೈಕುಲು ಮಾತು ಮಲ್ಲ ಮಲ್ಲ ಏಸಪುಡು ಬೈಜಿತ್ತೆ ಏರು ದಾದರ 1 ಗಂಟೆಗೆ ಹಾಂ 1 ಗಂಟೆ ಆತಿச்சு ನಾನು 10 ನಿಮಿಷ ಉಂಡು ಅಲ್ಲೇ ಕೊಂಚ ಫೋನ್ ಮನ್ಪೊಡು ಮಂತದ್ದು ಪೋಪಿನಿ ಕೇನೋಡು ತಪಲೆ ಇಜ್ಜೆರ ತಪಲೆ ಓಡೆ ಓತುಡ ತಪಲೆ ಒಂಜಿ ಮೆಸೇಜ್ ಪಾಡು ಬಲ್ಪು ಕಂದಾಡಿನ ಜೀವನದಿ ಕಾವೇರಿ ದಾಲಾಪಜಿ ಗುಡ್ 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 ಕವಿ ಬರ್ಪು ಜಲಾಲ್ ಪಂತಲತ ಬಿಸಿ ಅಂದ ಆಲ್ ಬಿಸಿ ಇಲ್ಲ ಏರಿದ್ರೆ ಅಂದು ಜಯಪ್ಪ ಹಲೋ ಏತ್ ಗಂಟೆ ಮುಂದೆ ಏತ್ ಗಂಟೆ ಕೇನಿದೆ ಏತ್ ಗಂಟೆ ಈದದ ಅನ್ಪುಂದೆ ಬೊಕ ಬುಲ್ತಿಲ್ಲ ಕೊಂಡು ಈಯೆ ದಾದ ಗಬ್ಬುನ್ ಏರ್ ಮಾತ ಬೊಕ ದಾದ ಸೌಂಡು ಈ ಪಾತೆ ಹೌದಾ ಬಲ್ತಿ ದಮ್ಮ ಕಟ್ಟೊಂದು ವಾಯ್ಸ್ ದಾನೆ ಅಂಚಾತಿ ಸೌಂಡು ಒಂಥರ ಅಂದ ಇವಾಗ ಬರುವೇನ ಬಾಜು ಈ ಕುಲ್ವಾನ ಅವಳು ಹಾಂ ಏರ್ ಮಾತ ಕುಲ್ವೇರು ಹಾಂ ಕುಲ್ವರಾ
ಎಲ್ಲ ಬರ್ಪಿನ ಚಲ ಎಲ್ಲ ಬರ್ಪಿನದೇ ಎಂಚ ಅಂದ್ ಬರೋ ಗುಸ್ರೆ ಆ ಗೋಡೆಗೆಲ್ಲ ಮಣಿಪಾಲ ಬರೋಣಿಗೆ ಬೇರೆ ಏಪಾ ಕುಂಟುಂಡ ಇನ್ನ ಬ್ಯಾಗ್ ಪೂರ ಮೂಲೆ ಉಂಡು ಹ್ಞೂ ಹಾಂ ಬರ್ಚು ಬರ್ಚಿದಾಯಿಗೆ ಅವೇ ಬರ್ಪಿಜದ ಅಂಜನ ಹಾಂ ಬರ್ಚು ಬರ್ಚು ಅಂಜನ ಕುಲ್ಲು ಅದ ಎಲ್ಲ ಅಕಲೊಟ್ಟಿಗೆ ಬೋಪನ ಬೇಲೆಗೆ ಸರಿ ಅಂಗಿ ಪೂರ ಕೊಂತಿಜ ಅಂಗಿಂಡ ಪೂಜೆಲ್ಲ ಕುಲ್ವಲ್ಲ ಕೈತಲ್ಲೇನಾ ಅಂದ ಅಂಚಿಂಚಿಲ್ಲ ಆಗ್ಯವ ಪೋಲಿ ಅದೇ ಹಾಂ ಹಲೋ ಯಾನೆ ಹಲೋ ಅಂದ ಕುಲ್ವಲ್ಲ ಅಲ್ತಿರ್ದೆ ಮಧ್ಯಾಹ್ನ ಆತ ಸೆಕೆಂಡ್ ಆತ ಅವೇ ಅಂಗಿ ಉಂಡ ಕೇಂಡೇನ ಅಲ್ಡ ಅಂಗಿ ಉಂಡು ಗೇತ ಹಾಂ ಹಾಂ ಹಲೋ ಅಂದು ಹಾಂ ಅಂದು ಒಟ್ಟಿಗೆ ಉಂಡು ಮಲ್ಲುಂಡ ಮ ಅಂದ್ ರಗಲ ಹೆಜ್ಜಿ ಗುರ್ತೈತಿ ನಕಲದು ದಾಲ ಪೋಡಿಗೆ ಹೆಜ್ಜಿ ಅಂದಂದು ಉಪ್ಪಡ ಏಪಲ ಓಲ ಪುಲ್ಲು ಜೇರ ಇಜ್ಜಿ ನನ ಉಡಾತಿ ಅಂದ ಅದೇ ಗಜಿಪು ಗಮ್ಮತ್ತ ಅನ್ನಿ ಹಾಂ ಬರ್ತ್ಡೇಗೆ ಕೋರಿ ಮಾತ ಮಂದಾರ ಅವಕ್ಕೆ ಎಣ್ಣೆ ಅಲ್ಡ ಆ ಎಕಡೆ ಬಂದಿತ್ತಲ್ಲ ಮೆಗ್ಗೇನ್ ಕಡುಪುರ್ಲ ಬಂಡದು ಬೊಕ್ಕ ಇತ್ತಿಗೆ ಎಣ್ಣೆಗೆ ಬುರ್ಚಿ ಲೈಟ್ ಹಾಕೊಂಡು ಇದು ನೆಲ್ಲ ಬೇಲದಲ್ತಿದ್ದು ಬರ್ಪೆ ಬಂಡ ಅಂದಂದು ಅವೇ ರಗಾಲೇಜ್ ಅಂದಿಗೆ 1 ಗಂಟೆ ಮುಟ್ಟ ಆತಂಗೆ ಕೇಕ್ ಕಟ್ಟಿಂಗ್ ಮನ್ಪುನಾಗ ಸರಿಯಾಂಡು ಹಾಂ ಹಾಂ ಅಂದೆ 1 ಗಂಟೆಗೆ ಒಪ್ಪಡು ಜೋಕುಲು ಒಂಜಿ ಆಸೆ ಆಯ್ತಾ ಹಾಂ ಅಂದು ಪೋಡಿಗೆ ಅಪ್ಪನ ಅಂದು ಉಪ್ಪಡು ಸರಿ ಅವಿ ಅವು ಹಾಂ ಇಲ್ಲಿ ಒಕ್ಕಿರಲಿ ಹೌದಾ ಹೌದೌಲ್ಲ ಓಲ್ಮ ಅವು ಇಲ್ಲೊಕ್ಕೆಲ್ಲ ಹತ್ತು ಮಂದಿರ ಒಕ್ಕೆ ಇಲ್ಲ ಅಲ್ಪ ಅಲ್ಪ ಮೂಲತ್ತು ಅಲ್ಲ ಕೆಂಪು ಕೆಂಪುದೆಲ್ಲ ಮಾತಲ್ಲ ಹುಲ್ವಾಲ್ಗೆನಾ ಹುಲ್ವರ್ಗೆಲ್ಲ ಬಯ್ಯಾರ್ಪಲ್ಗೆ ಹಾಂ ಮಸ್ತನ ಪೊಂಜೋಕ್ಲಿಲ್ಲ ರುಪ್ಪಾಡು ಫ್ರೆಂಡ್ಸ್ನ ಕಲಿಲ್ಲಾಡ ದಾಲ ಆಪುಜಿ ಅವೊಂಜಿ ಬರ್ತ್ಡೇ ಪೋತಲ್ಲ ಹಾಲು ಆಯ್ಕೆ ಪೋಲ ಬನ್ನಿ ಬೊಕ್ಕ ಎಕ್ಕಡು ಆರು ಪನ್ಪೇರು ಸಪೂರಾತ ಹಂದಿ ಏರಿಯಾನ ಅವಾರು ಎರ ಪನ್ನಿ ಸಪುರಾತೀನಿ ಅತ್ತೆ ಸಪ್ರ ಅಂತ ತಿಂತುಜಿ ಅಕ್ಲಿಗೆ ಬರ್ತ್ಡೇ ಪೋತಲ್ಲ ಅಲ್ಲಿ ಮಗಲ್ಲ ಅಲ್ಪ ಕೋರಿ ಮಾತೊಂದು ಅಲ್ಲ ಫ್ರೆಂಡ್ಸ್ನ ಬರ್ತ್ಡೇ ಅಂಚ ಅಲ್ಪ ಫುಲ್ವಲ್ಲಿಗೆ ಅವಲ್ಲ ಅಕಲೊಟ್ಟಿಗೆ ಎಲ್ಲ ಏನು ಬೇಲೆ ಪೋದು ಆಗ್ತಿದ್ದೆ ಬಯ್ಯ ಇಲ್ಲ ಬರ್ಪೆ ಈಗ ಡ್ರೆಸ್ ಮಾತ ಕೊಂತಿಜ್ಜಲ್ಲ ಅಲ್ಲ ಅಂಚ ಎಲ್ಲ ಬಯ್ಯ ರಾತ್ರಿ ಬಾರ ಮಲ್ಲೆಜ್ಜಿ ಆಪಲ ಓಡ್ಲ ಪೋಪು ಜೀರತ ಜೋಕುಲತ ಅದೇ
9 ಗಂಟೆ ಆಯಿತು. ಇನ್ನು ನಾನು ಹೋಗುವ ಸಮಯ. ಯಾರಿಲ್ಲ, ನಾನು ಹೋಗ್ತೀನಿ. ಆಯಿತಾ, ಬಾಯ್. ಓ ದೇವರೇ. ಬಾಯ್, ಗುಡ್ ನೈಟ್. ಓಕೆ ಅಂಚನ ಮಾತ ಗುಡ್ ನೈಟ್. ಏರ್ ಲೆಜ್ಜರದೆ ತೂಕ ಎಲ್ಲ ಮಿನವೆ. ಬೇಜಾರು ಮನ್ಪುಚ್ಚಿ ಕುಸಲ್ ಪಾತಿರ್ನಿ ಆಯ್ತು ಬೇಜಾರ್ದಾದುಂಡಿ ಅವರ ಬೇಜಾರು ಇಜ್ಜವೇ ಬೇಜಾರು ಮನ್ಪೆರೆ ಇಚ್ಚಿ ನೀ ಹೂವಾದರೆ ನಾನು ಪರಿಮಳವಾಗಿ ನಿನ್ನೊಡಲನ್ನು ಬಲು ಹಿತವಾಗಿ ನೀ ಕಾಡಲ. ಓಕೆ ಬಾಯ್. கம்ப மீசைதாரு என்ன மகிமை மல்லிகே ದಾದಿ ತೂಪುನಿ ಅಂಚಲ ಬಗ್ಗದು ಯಾನ್ ಕುಲೋಂಡು ಬೇತ ಬ್ಯಾಲೆಜ್ಜತೆ ಮೊಬೈಲ್ ತೂಪುನಿ ಏರ್ಲಿ ಇಜ್ಜಿರ್ಲಿ ಐಕ್ ಪೋಪುನು ಬಂದಿಲ್ಲ ಬರ್ತೀನಿ ಪೋಯಿ ಲೈಕ್ ಕೊರ್ಲಿ.
మనస్ఫూర్తి అండి. ಒರೇಲೆಜ್ಜೆರಾಯಿನಿ ಅಜ್ಜಿ ಅಜ್ಜಿ ಪರಪುರ ಬಲ್ತೇರು ಅಲ್ಲ ಕಜಿಪ್ಪು ಮೀನಾ ಎಂಕ್ ದಾಳು ಮನಸ್ಸು ಮಲ್ಪೊಡ ಆತ್ರ ನಾನು ಅಜ್ಜಿ ಗೊಟ್ಟಕ್ಕೆ ಪಾಪ ಕೆರುಡ್ಚಿ ಅಜ್ಜಿಗೆ ಉಪ್ಪಡು ಒಲ್ಲಂಜಿ ಬದುಕುದು ಪೆಜ್ಜಿ ತಿನ್ನಾಡು ಅದೇ ಶಶಿಮೇರು ಒಲ್ಲಂಜಿ ಪೆಜ್ಜಿದ್ದು ತಿನ್ನಾಡು ಅಜ್ಜಿ ಬಾರಿಟ್ಕೊಳ್ಳೋದು ಕರ್ಪೂರ ಬಡಿಸಿ ನಾನು ಒಂಜಿ 10-5 ವರ್ಷ ಬದುಕಾಡು ತಿನ್ನಾನ ದಕ್ಕಿನಾರಾ ದಾಳು ಉಪ್ಪು ಸರಿ ಉಂಡಾ ಉಪ್ಪು ಚಪ್ಪೆನಾ ಸರಿ ಆಯ್ತು 2 ಟೊಮೆಟೊ ಪಾರ್ದೆ ಮಾಯನು ನನ್ನ ಟೊಮೆಟೊ ಬಾಡು ಬಂದು ಒಲ್ಪ ಬಾಡು ನೀ ಕುಲ್ದು ಕುಲ್ದು ಪೂರ ಬ್ಯಾಂಡ್ ಹಾಕುದು ಗೊಟ್ಟಕ್ಕಾಂಡ ಎಡ್ಡೆನಿ ಗಮ್ಮತ್ತು ತಿಕ್ಕೊಂಡತೆ ಬೋದೆ ಅವರ ನಿಖಲ್ ಪೂರ ಈ ಕೋರಿ ಮೀನು ತಿಂದ್ರೆ ಬೋಪಿನ ಪುಂಡಿ ಪೂರ ಅಜ್ಜಿ ಒಂಜಿ ಚೂರಿಗೆ ಎಂಡ ಯಾವಿತ್ತೆ ಬಲ್ತಂದೆ ಬರು ದಾದ ಬನ್ನಿ ಅಂದು ಆಯ್ತ ಕುಲೆಬರು ಕುಲೆಬರು ಇಜ್ಜಿಡಲ್ಲ ತೂವರೆ ಓಡಿಪೋತಾಯಿರು ಮಾತ ಐ ಮಮ್ಮಿ ಜಿಎಚ್ಐ ಬರ್ಪ ಮಾರೈ ದಾದಯ್ಯ ಈ ಲೈಕ್ ಕೊಡ್ತಾನೆ ಫೋನಾಗ ಅಮ್ಮ ರಾತ್ರಿ ಬೇತ ಮಾತ್ರ ಇಜ್ಜಿರಾನ ಶುಗರ್ದು ಪರಿಹಾರ ಹಾಂ ಈತೇಟ ಅಜ್ಜಿಡ ಪಾತೆರೊಂದು ಇತ್ತಾರತಿ ನನ್ನ ಅಜ್ಜಿನ ಪುಲೆಟ ಪಾತೆರ್ಲಿ ಯಾನ ಆರ್ಡರ್ ಮಲ್ತಕ್ಕ ಮಲ್ತನಾ ಏತೈಕ್ ಕ್ಲೋತ್ ಸ್ಟೋರ್ ಅಂದ್ ಏತ್ ಕೊರಿಯಾ 400 ಚಿಲ್ಲರ 300 ಚಿಲ್ಲರ 300 ಎನ್ಪ ಏತ್ ಸ್ಟ್ಯಾಂಡ್ದ ಏತ್ ಸ್ಟ್ಯಾಂಡ್ ಇಂಚ ಸ್ಟೋರ್ ಒಂಜಿ ಬರ್ಪುಂಡದ ಐಕ್ ಏತ್ ಸ್ಟ್ಯಾಂಡ್ದ ಆಜ್ ಸ್ಟ್ಯಾಂಡ್ಗ ಇವರ ಕನಪ ತೂಕ ಎಡ್ಡ ಬರ್ಪು ಇಂಕ್ ನೋಡು ಕನೋಡು ಅವ್ರ ಅಮ್ಮನೆ ಸೆಟ್ ಮನ್ಪರೆ ಶೋಭಾ ಅವ್ನ ಅಮ್ಮನೆ ಸೆಟ್ ಮನ್ಪರೆ ಅಮ್ಮ ಬಾಟ್ಲಿ ನೀರಿಜಲ್ಲ ಅಂದ ಈಸಿಯೋ ಹೆಂಗೆ ಕನಪಾಡು ತೂಕ ಕನಪಾಗ ಇತ್ತ ಬುಡ್ಚಿ ಇಲ್ಲಿ ಚೇಂಜ್ ಮನ್ಪೋಡು ಬಂದಿಲ್ಲ ಅದ ಅಲ್ತ ಬೊಕ್ಕ ಕನಪ ಫ್ಲ್ಯಾಟ್ ಇರೋದು ಲಕ್ಕುವ ಒಂಜಿ ಅಚ್ಚನೊಂಜಿ ಮದುವೆ ಆಗ್ಬಾರ್ದು ಬಂದು ದಿಂಜಾಲೆ ಪನ್ಪಿನ ಅತ್ತಲ್ಲ ಅನಿಕಲು ಹಾಂ ದಿಂಜಾಲೆ ಪನ್ಪಿನ ಅತ್ತ ತನಿಕಲು ಬೊಕ ಇಂಚ ಪನ್ಪಿನಿ ಸೆಟ್ ಮಲ್ಪೊನೆಟ್ ಉಸಾರುಳ್ಳಿರಿ ನಮ್ಮ ಸೆಟ್ ಮನ್ಪುಜವಿ ಅವು ಅಜ್ಜಿ ಬರ್ಪುಂಡಿರಿ ಸೆಟ್ ಮನ್ಪರ ಸೆಟ್ ಮಂತ್ ಕುಲ್ಲೆ ಪಂಡರು ಅನ್ನ ಜಿಂಜವನು ಸ್ವಲ್ಪ ಸೆಕೆಗ್ತದೆ ನಾನು ಸ್ವಲ್ಪ ಫ್ಯಾನಲ್ಲಿ ಕುತ್ಕೊಳ್ತೀನಿ ಮತ್ತೆ ಮಾತಾಡಿ ಎಷ್ಟು ಬೇಕಾದ್ರೆ ಮಾತಾಡ್ತೀನಿ ನಾನು ನೋಡ್ತೇನೆ ಇಲ್ಲಿ ಕೂಚುಂಡಿ ಎಬ್ಬ ದೇವರ ಎತ್ತ ಬಾತಲ್ಲಿ ಹಿಂಗೆ ಪೂಜಿ ಹಿಂಗೆ ಅಲ್ಪ ಹೈಟ್ ಮೊಬೈಲ್ ಪಾತ ಬಸ್ ಸಾಕಲ್ಬೋದು ನಿಂಗೆ ಮಗುರುಡ್ಚಿ ಮಾರಯ್ಯ ಮುಂದೆ ಎಪ್ಪು ನಂಜಿ ಸ್ಟ್ಯಾಂಡಿಂದ ಈಸಕ್ಕೆ ಕಾಯಿಸಿ ಬನ್ನು ಇತ್ತೆ ಪಾತೆಯಲ್ಲಿ ಈರತಾಯೆ ಶೋಭನ್ ಪನ್ನಿ ಅಲ್ಲೇ ಪನ್ನಿದಾದಯನು ದಿಂಜವನು ಕುಂಟು ದಿಂಜವನು ಪಂದ ಸೆಟ್ ಮಂತದು ಮರ್ತು ಇಪ್ಪು ನಂಚ
ಸೆಕೆ ಪೂಜೆ ಸೆಕೆ ಐನಿಕತ್ತ ಅಲ್ಪೆತ್ತಿನ ಅಲ್ಪ ಆರ್ಬತ್ತ ಮುಳುಗುಲಿನಿ ಅನು ಬಚ್ಚದು ಪೋಣಿ ಅಪ್ಪ ದೇವರೇ ಸೆಕೆನಾ ಪೂಜಾ ದಿಡಕ್ಕೆ ಮಾತ್ರ ಸೆಕೆಂಡ್ ಅನ್ನ ಊಬಿರ್ ಐಕೂರ ಅಮ್ಮ ನಾನು ಸೂಡಿ ಬಾರ್ದು ಗುಲ್ಗ ಜಾಲಿ ಜಾಲಿ ಆ ಕುಳ್ಳುಂಡಲ ಬಚ್ಚುಂಗೆ ಅಂದಿಯೇ ಜಾಲಿ ಜಾಲಿ ಮಾಮಿ ಫುಲ್ ಜಾಲಿ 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 ಮಾಮಿ ಕಿಸೆ ಖಾಲಿ ಅದ ಅಮ್ಮ ಬ್ಯಾಗ್ ಬೊರ್ಚಿಗೆ ಅದೇಗ ಪಂಡಲ್ ಅవి ಕೊಡೆ ಮಾತ್ರ ಉಂಟು ಎಂಕುಲು ಜಿಂಜರ್ ಪನ್ಪುನಿ ಈರು ದಿಂಜಾಲ ದಿಂಜಾಲ ಮೀನ್ಸ್ ಪನ್ಪುನಿ ಅರ್ಥ ಆಯ್ತು ಶೋಭಾ ದಾದ ಪಂಡದವು ದಿಂಜಾಲ ಅಂದ ದಿಂಜಾಲ ಜಿಂಕ್ಲಿಗ್ ದಿಂಜಾಲ್ ದಿಂಜಾಲೇರು ಜಿಂಜಾಲ್ ಅಂಚ ಪನ್ನ ಓಕೆ ಓಕೆ ಅರ್ಥ ಒಟ್ರಸ್ ಬನ್ನಿ ಅರ್ಥ ಆಯ್ತು ದೇವರೇ ಪಜ್ಜು ಪಡಬುದ್ರಿ ನಮಸ್ತೆ ಲೈಕ್ ಕೊರ್ಲೆ ಲೈಕ್ ಕೊಡ್ತು ಜಾರಿ ಹೆಂಗೆ ಗೊತ್ತಾ ಯಾಕಂದ್ರೆ ಇಂಚು 15 ಇಟ್ಟುಲ್ಲೆ 14 ಓಕೆ ಬರ್ತೇನೆ ಥ್ಯಾಂಕ್ ಯು ಬರ್ತೇನೆ ನಮಸ್ತೆ ಬೊಕ್ಕ ಎಂಚೊಲ್ಲರು ಪಡುಬುದ್ರಿ ಇದಾರೆ ಎಂಚೊಲ್ಲೇರು ಈ ಪಾನ್ ಪತ್ತ ಶೋಭಾ ಮುಂತಲ ಒಂದು ಡ್ರೆಸ್ ಮೀಶೋಡ್ ಗಂದಿನ ಮೀಶೋ ಅಲ್ಲ ಶೋಕೊಂಡದ ಆಯ್ತಾನೆ ಪ್ಯಾಂಟ್ಲ ಅವೇ ಕಲರ್ ಪರವು ಕ್ಯಾಟ್ರಿಂಗ್ ಕೋಪುಂಡ್ಗೆ ಬಲಸದ ಅಂದ ಎಸ್ ಕುರ್ತಿ ಸೆಟ್ ಇಟ್ಟು ಅಂದು ದೆತ್ತದಿ ನಾನು ಹೆಂಕಂದು ಅವಲ್ ಬಂದಿದ್ದೆ ಸ್ಟಿಚ್ ಮಾಡೋಕ್ಕೆ ಉದೇ ಸರ ಸ್ಟಿಚ್ ಮಾಡ್ರೆ ಐಕ್ 310 280 280 ಓ ಬನ್ನಾಗ ಕತ್ತೊಂದು ಬರ್ಪುಂಡ್ಗೆ ಆಚಿ ಕ್ಯಾಟ್ರಿಂಗ್ ನೀ ಬಜ್ಜುಲ ಪೋದಿತ್ತೆ ಮಗೆಲ ಪೋದಿತ್ತೆ ಇನ್ನು ಕ್ಯಾಟ್ರಿಂಗ್ ಇತ್ತಂದು ತಪಲೆ ಇರ ತಪಲೆ ಬರ್ಪುಜಿತ್ತೆ ತಪಲೆಗೂ ಏರ ದಿಕ್ಕದಿರ ನೆಲರು ಅಂಚ ತಪಲೆ ನೆಲರು ಬರ್ತದೆ ಈ ಪನ್ಪ ಶೋಭ ನಮ್ಮ ಜನಕ್ಕಳು ಓಲಿರ್ತಿಲ್ಲ ಮೇರಿಜ್ಜೇರು ನಮ್ಮ AP ವನಿತಾ ಬಾಳಂದ ಯಾರು ಬರ್ಪುಜೇರು ಅಂಜು ಬತ್ತಿನಿ ಅಜ್ಜಿ ಯುವರ್ ಫೇವ್ರೆಟ್ ಸಾಂಗ್ ಟು ಸಿಂಗ್ ಅಲೋನ್ ಟು ಆದಯ ಬರ್ತೀನಿ ಶೋಭಾವು ಯುವರ್ ಫೇವ್ರೆಟ್ ಸಾಂಗ್ ಟು ಸಿಂಗ್ಗೆ ತಜಪಾಲೆ ಟಾಪ್ ಶಗುಣ ಉದ್ದಂಡು ಶಗುಣದ
ಅತ್ತಪ್ಪ ಅవి 280 ಡಿನ್ನರ್ಗೆ ಇಂಚಿನ ಬಾಡ್ನಿಯ ನಾರಕ್ಕ ಅಂಚದಜ್ಜಿ ಅವು ಇಂಚೇನೆ ಅಂಚಿಂಚಿ ಪೋನಾಗ ಪಾಡೋಲೇದ ಅಂಚಿಂಚಿ ಇಡಿಗೂ ಸುರತ್ಕಲ್ ಬಾಯಿರತ್ತದ ಆತದೆಲ್ಲ ಅಂಗಿ ಮಾತ್ರ ರೆಡ್ ಉಂಡಿಯಾ ರೆಡ್ ಉಂಡು తెలుపుల ఇచ్చి తెలుపిచ్చి డిన్నర్కి సింపుల్ పాడు అవచ్చి డిన్నర్కి తెప్పాను షోకుండా డిన్నర్కి బయట తెప్ప డ్రెస్సే చూడిదార తెప్ప సెట్ ఉద్ద టాపు ಬೆಲ್ ಕಾರ್ದ ಪ್ಯಾಂಟ್ ಸೈಡ್ ಶಾಲ್ ಸಿಂಪಲ್ ಸೂಕ್ತೋಜು ಅದೇ ಸೈಡ್ ಕಟ್ಟು ಕೊಡುವಂಥ ಟಾಪಿಗೆ ಸ್ಟ್ರೈಟ್ ಟಾಪ್ ಸೈಡ್ ಕಟ್ಟು ಅಯ್ಯೋ ಬರ್ಪತ್ತೆ ಅದು ಡೈಟ್ ಇಲ್ಲ ಅಲ್ತೆ ಆನ್ಲೈನ್ದ ಒಂದು ಕಮ್ಮಿಗೆ ಸಿಲ್ಕ್ ಮಾತ್ರ ಮೀಶೋದ ನೈಟಿ ಮೆಹಂದಿ ಅರಸಿನ ಸಂಗೀತ ಮದಿಮೆ ಡಿನ್ನರ್ ಫ್ರೈಡ್ ರೈಸ್ ಅವರು ಹಲ್ದಿಗೆ ಪೋಯಿನ ಸರ್ತಿ ಅಚ್ಚುನೇಕ್ ಮೇಘನೇಕ್ ವಿಷ ಕವಿತನ ಪಲಿಲ್ಲ ಅಲ್ಲ ಹಲ್ದಿಗೆ ಬೆತ್ತಂದೆ ಹಲ್ದಿಗೆ ಎಲ್ಲೋ ಕಲರ್ ಚೂಡ್ದಾರೆ ಉಂಡದ ಅವು ಬಕ್ಕ ಮೆಹಂದಿಗೆ ಬೇತೆ ಸಂಗೀತ ಉಂಡ ಕನ್ನ ಡ್ಯಾನ್ಸ್ ಮಾತುಂಡಿಗೆ ಕನ್ನ ಬಕ ನಮ್ಮನೆ ಸ್ಟೇಜಿ ಮದ್ರೆಗೆ ತಂದೆ ಮದುವೆಗೆ ಡಿನ್ನರ್ಗೆ ಅದೇ ಜೇಕೆ ಐಬ್ರೋಸ್ ಬಂದು ದೀತೆ ಇತ್ತದೆ ಪುಚ್ಚಿಗೆ ಲಂಚ್ ತೆಪ್ಪು ಡಿಸೆಂಬರ್ಗೆ ತೆಪ್ಪು ಇದೊಂದು ಜಾಸ್ತಿ ಬಾರಡೊಂದು ಅಂಜಿ ನಿದ್ರೆ ಆಂಡೆ ಅಕ್ಕ ಏರ್ನ ಎನ್ನ ಅಂಜಿ ಇಜ್ಜಿ ಮೆಹಂದಿ ಬಿಫೋರ್ ಡೇ ಸಂಗೀತ್ ಇತ್ತೆ ಟ್ರೆಂಡ್ ಇತ್ತೆ ಉಂಡು ಅಕ್ಕ ಸ್ಟೇಜ್ ಡ್ಯಾನ್ಸ್ ಉಂಡು ಅಕ್ಕಲ್ಲಾಗೆ ಪಂಡೆ ಯಾನ ಐಬ್ರೋಸ್ ಮಾತ್ರ ತೆಪ್ಪುಜಿ ಎಲ್ಲಂಜಿ ತೆಪ್ಪು ದಪ್ಪ ಇತ್ತನೆ ಶೋಭಾ ಎನ್ನ ಐಬ್ರೋಸ್ ಇಲ್ಲದ ಈತ ದಪ್ಪ ಕುರ್ಬು ಇಡೀಗೆ ಇಚ್ಚೆತ್ತನು ಫುಲ್ ಅಂದೆತ್ತೆತ್ತದು ಇಂಚಾತೀನಿ ಇತ್ತೆ ಬಾದಂ ಪಾಡ್ನ ಬರ್ಪುಣಿಗೆ ಮೆಹಂದಿ ಬಿಫೋರ್ ಡೇ ಸಂಗೀತ್ ಇತ್ತೆ ಟ್ರೆಂಡ್ ಅಂದು ಹಿಂಗೆ ದಪ್ಪ ಬರೋದು ಮೆಹಂದಿ ಒಂದು ಐಬ್ರೋಸ್ ಅದಕ್ಕೆ ಪೊರ್ಲು ತೋಚು ₹30 ಓರಿಂಡು ದಾಯಿಗೆ ಓರಿಂಡು ₹30 ದಾಯಿಗೆ ಜಗೆ ₹50 ಯಾನ ಐಬ್ರೋ ಇತ್ತೆ ಮನ್ಪುಜಿ ಬಂಡ ಯಾಪಲ ಮನ್ಪುಜಿದ ಯಾನ ಡಿಸೆಂಬರ್ ಮನ್ಪೆ ಮೆಹಂದಿ ಮದುವೆಗೆ ದಪ್ಪ ಮನ್ಪೆ ಒಂಜಿ ತಿಂಗಳು ಫುಲ್ ಬಿಡ್ಪೆ ನಾನು ಅಂಜೇಕ್ ಹರಳೆಣ್ಣೆ ಮತ್ತು ಪಾಡು ಕರಿ ಮುಟ್ಟಾಲಿ ಬೊರ್ಚಪ್ಪ ಯಾನ ಐಬ್ರೋಗು ಪೆನ್ಸಿಲ್ಸ್ ಅಂತ ಪಾಡು ಚಾನ್ ಎಂಚ ಎತ್ತಿನ ಗೊತ್ತಿಲ್ಲ ಐಬ್ರೋಸ್ ಇದು ತೂಂಡ ಪನ್ವಾರ ಅಂಚೆ ಎತ್ತು ದುಂಡತೆ ಡಿಸೈನ್ ಈತ ದಪ್ಪ ಇಂಚ ಇಂದು ಜಾಯಿಂಟ್ ಈ ರೆಡ್ ಉಂಡತೆ ಕುರ್ಬು ಫುಲ್ ಜಾಯಿಂಟ್ ಇತ್ತು ಜಾಯಿಂಟ್ ಅದು ದಪ್ಪ ರಕ್ಕಸಲಕ ಇತ್ತು ನಡೆ ಮುಟ ಫುಲ್ ಲೆಂತ್ ಇತ್ತು ಅವು ಬಕ್ಕ ಫುಲ್ ಐಬ್ರೋ ಮಂತದ್ದು ಬೊಕ್ಕ ಬರ್ಪನೆ ಇಜ್ಜಿ ಸಂತೆ ಓಕೆ ಬಾಯ್ ಗುಡ್ ನೈಟ್ ಮಮ್ಮಿ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಎಂಕಲ ಕುಡುಂಜಿ ಮಾರ ಮೈತೆ ಮಾರ ರಿಲ್ಯಾಕ್ಸ್ ಆಯ್ ಬರ್ತೆ ನಾನು ಪೊನ್ನನ್ ಬರ್ತೊಂದು ಆಯ್ ಬರಿ ವಾರ ನಿತ್ತೆ ಆಯ್ ಓಡಿಪೋತೇನ ರಿಲ್ಯಾಕ್ಸ್
ఇంకు దాది గుర్తుండి ಗೊತ್ತಿಜ್ಜಿ ಪಲ್ಲೆ ಜ್ಯೋತಿಷಿ ಜನ ಜ್ಯೋತಿಷಿ ಓಡಿపోతుంది ಗೊತ್ತಿಜ್ಜಿ ಇದಕ್ಕೆ ದಾದೆ ಗೊತ್ತುಂಡೆ ಬಂಡ ದಾದೆ ಪಲ್ಲೆ ಇದು ಪಂಡ ಹೆಂಗೆ ಗೊತ್ತಾ ಬನ್ನಿ ಪಲ್ಲೆ ಈ ನೋಡಿ ಅನ್ಕೆ ನೋಡು ಜ್ಯೋತಿಷಿ ಬದಲು ಬಲ್ಲೆ ಬಲ್ಲೆ पल्ले जेके टमी ಎಲ್ಲರಿಗೂ ಒಬ್ಬ ಡ್ಯಾನ್ಸ್ ಇತ್ತನ ಲೈವ್ ಆಪು ಜಾಂದಿ ಶೋಭ ಇಂಕ ಬರ್ರೆ ಎಂಕ ಆಪನತ ಈ ಕೇನುಂಡತ ಡಿಜೆ ಪುರ ಎಲ್ಲ ಮಧ್ಯಾಹ್ನ ಇವತ್ತರ ಬಗ್ಗೆ ಬರ್ರೆ ഞാൻ പോപ്പാടെ സ്റ്റേജ് ഞാൻ ലൈവ് മ്യൂട്ട് ಬರ್ಬುಡಾ ಬನ್ನಾಗ ಪಾಪಯ್ಯ ఆల్బర్నాక అంబులెన్స్ పోండికి అచ్చి పోండా బాగా పాప ఏరిపోయారు దాదా నైట్ పోయినాక బతుకడు మారే ఆంబులెన్స్ దూనగానే పోడిగా నమ్మకు ಎಲ್ಲ ಲೈವ್ ಅನ್ಕೊಂಡ ಹುಟ್ಟಿಯ ಲೈವ್ ಮಾಡ್ಬಿಡ ಅಂಚನೆ ನಮಗಿತ್ತು ಲೈವ್ ಮನ್ಪೊಲಿಯ ಅವೇನು ತೋಚ್ಪವಲಿಯ ಸೌಂಡ್ ಮತ್ತೆ ಕೇನೋಲಿಯ ಕಾಪಿರೈಟ್ ಬರುಲ್ಲ ಕಾಪಿರೈಟ್ ಬರುಲ್ಲ ಬನ್ನಿ ಜೋಕುಲ್ನ ಸಂಗೀತ ಕಾರ್ಯಕ್ರಮ ಉಂಡಿಗೆ ಡ್ಯಾನ್ಸಿಂಗ್ಗೆ ಎಲ್ಲಂಜಿ ಜಲದುರ್ಗೆ ದೇವಿ ದಾದನ ಉಂಡು ಅವು ಆ ನಾಟಕದ ಇವಲಿಯ ಲೈವ್ ಉಂಡು ತೂಪರ ಕಾಪಿರೈಟ್ ಬರುಲ್ಲ నీ ఏపీ ఉండి యాళ్ళ పోపిలా నాన్న యాళ్ళ కూడా చెప్పుడా ಆಂಬುಲೆನ್ಸ್ ಬಂದ್ಯಾರ ಆಂಬುಲೆನ್ಸ್ ಸಾರಿ ಸ್ಪೆಲ್ಲಿಂಗ್ ತಪ್ಪಾಯಿತು ಸ್ಪೆಲ್ಲಿಂಗ್ ತಪ್ಪಾಯಿ ಈಗ ಬಾಯ್ ಗಡ್ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಎಲ್ಲದಕ್ಕ ಎಲ್ಲ ಮಧ್ಯಾಹ್ನ ವರ್ಗ ಮಧ್ಯಾಹ್ನ ಬೇಲೆ ಐವಕ್ಕೆ ಕಾಣು ಬರ್ರೆ ಒಂದು ಎಲ್ಲ ವ್ಲಾಗ್ ಮನ್ಪುಗ ಬಂದಿಲ್ಲ ಎಲ್ಲ ನಾನು ತುಕ ದೇವಿ ದೀಲ ಕಾಬಿ
ಇನಿಯನ್ನ ನೀರು ದೋಸೆ ಮಂತಿತ್ತೆ ಬ್ಲಾಗ್ ಮಾಡ್ಬಿಟ್ಟು ನಿನ್ನೆ ನೀರು ದೋಸೆ ಬಂದು ತೆತ್ತಿಬಾರ್ದು ಅವಳು ಅಕ್ಕುಜ ತಾಯಿಕೆ ಅಂತ ತೆತ್ತಿಬಾರ್ದು ದೋಸೆ ಮಂತು ಬಾಯ್ ಶೋಭಾ ಬಾಯ್ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ಆಲ್ ಮಾತೆರೆಗಳ ಗುಡ್ ನೈಟ್ ನೇರು ಬಸತ್ತು ನ್ಯೂ ಭಾಷಾ ಅರ್ಥ ಅಪ್ಪುಜಿ ಹಾಯ್ ಹಾಯ್ ಭಾಷೆ ಅರ್ಥ ಅಪ್ಪುಜಿ ದಾದಾ ಏರು ಓದು ನೇನಂದು ಗೊತ್ತಿಜ್ಜಿ ಥ್ಯಾಂಕ್ ಯು ಈಗ ಬಾಯ್ ಮಾಡಿ ಶೋಭಾ ಸ್ವಿಚ್ ಬಿಡ್ಬೋದು ಸೈಡ್ ಪಾಡ ಅಂದು ಎಲ್ಲ ನಾಟಕ ಬೋನ ಪಾಡ್ದಲ್ಲೇ ಎಲ್ಲ ಪಾಡುವ ಪೂಜ ಆಜೀದಿನ ಆಗ ಪೂಜಕ್ಕಾಗ ಎಲ್ಲಗೆ ದಾದೆಯೋ ಶೋಭಾ ಕೋಟ್ಯ ದಾದ ಮಂತಿನಿಯಾ ಎಡ್ಡ ಮಂತಿನ ಆಯ್ ಕೆಲವ ಪಾರ್ದಿತ್ತ ಇಟ್ಟಾಯ್ ಮುದ್ದರ ಪಾಡ್ತಾರೆ ಹೆಂಗ್ ಹೈಡ್ ಮಕ್ಕಳ ಹೈಡ್ ಮಾಡ್ಬರಿ ಶೋಭಾ ವೈಟಿ ಹೈಡ್ ಮಾಡ್ಬಿಡ್ಗಿತ್ತ ಅವೆಲ್ಲ ಪಾಜ್ಜಿಗೆ ಇದಾದ ಮತ್ತೆ ಪಾದೆ ಯಾಲ ತೋದು ಲೆಕ್ಕಾದಿಚ್ಚಿ ಮನೀತಿಜಿ ಕುಡದಾಲ ಬರ್ಪುಣ ತೂಕ ಬಂತು ಇನಿ ಇರಿಗೆ ಮೆಸೇಜ್ ಲೇಟ್ ಬರ್ಪುಂಡು ಅಂದ್ಯ ಶೋಭಾ ಮಸ್ತ್ ಲೇಟ್ ಆದ್ ಬರೋದು ಲೈಕ್ ಏತುಂಡು ತುಲಗೆ ಇತ್ತ 17 ಇತ್ತು ಯಬಾ ಇದಾದಿ ಪಾಪ ಜೇಕೆ ಬುಲ್ತೊಂದಿತ್ತೇರ ಅವಳು ಏ ಪಿಜ್ಜಿರು ಓಲರಿ ಏರು ಹಾಂ ಓಲರಿ ಬಿಯಜೆ ಗುಡ್ ನೈಟ್ ಜಪ್ಪುನಾ ಜೇಕೆ ಏಪಿ ಬತ್ತೇರು ಅನ್ನು ಪೂಜಾರಿ ಅನ್ನು ಅಮೀನ್ ಏತ್ ಚೇಂಜ್ ಅನ್ಕೋ ಐಡಿ ಈ ಪುಂಜು ಮೆಸೇಜ್ ತೂಜು ಜಮಾರೆ ಎತ್ತಿಜ್ಜಿ ಯಾನ್ ತೂಯ ಶೋಭಾ ದಾದನ ಬೇತ ಎತ್ತಿನ್ಯಾ ಯಾರೊಬ್ರು ತೂಜಿ ಎಂಕ್ ಲೇಟ್ ಆತ ಬರ್ಪುಣಿ ಇಡಿ ಹೌದಾ ಈಗ ಡಿಲೀಟ್ ಬಂದಿನಿ ఆయన ಕುಡಂಜಿ ಮೆಸೇಜ್ ಬರ್ಪುಣ ತೂತಲಿತ್ತಿನತ ಮಗನ ಬಕ್ಕ ఆయన ಪೂರ ತಜ್ಪದೊಲಿತ್ತಿನ ತೂಯತ ಹಾರ್ಟ್ ಒಂಜಿತು ಎವರ್ ಹಿಡಿತಿನ ಬಾಕಿದೆ ಅಂತ ತೂತಿಜ್ಜಿ ಅವ ಮೇರ್ಲೆತ ಮತ್ತೀನಿ ಏಪಿ ಹಣ್ಣು ಪೂಜಾರ್ಲೆತ ಹತ್ತೀನಿ ಪಾತೆರೆ ರೆಜ್ಜಿ ಐಕ್ ಲೈಕ್ ಕೊರ್ಪುನಿ ಪೋಪುನಿ ಈರ್ ಲೈಕ್ ಕೊರಿಯಾರ ನೀ ಯಾರು ಪಾಪ ಮೇರಿತ್ತೀರಿ ನಮ್ಮ ಜೇಕೆ ಪಾತೆರ ಜನ ಉಳ್ಳೇರು ಈರ್ ಪಾತೆರ ಜನ ಉಳ್ಳೇರು ಬಂದ ಗುಡ್ ನೈಟ್ಗೆ ಅಲ್ಲ ಆರು ಪೋಪಿನ చెప్పునే ಆ ಜನ ಈರ್ ಪಾತೆರ್ವೀರು ಆರು ಬತ್ತದು ಕೊರ್ಪಿಂಚಿದ ಪೋಪುನಿ ಓ ಜನ ಈರುಂಚಿ ಲೈಕ್ ಕೊರ್ತೆ ಬೋರಾಪುನ ದಾದ ಬಂದ್ಬಿಡುತ್ತೆ
ಆವಲಿ ಮಾರ್ರೆ ಇದು ಆತು ಜನ ಇತ್ತಿರಿ ಗೊತ್ತದೆ ಕಡೆ ಮತ್ತೆ ಬಂಡೇರಿ ಇಜ್ಜಾರತೆ ಆರ್ಕೆಸ್ಟ್ರಾ ಆಯ್ತು ಕಡೆ ಆರ್ಕೆಸ್ಟ್ರಾ ಆಯ್ತು ಅವೇ ನಾ ಫಸ್ಟ್ ಬರ್ತೀನಿ ಈರೇನಾ ಲೈಕ್ ಹೊರದು ಬರ್ತೀನಿ ಯಾನ್ ಕ್ರಿಕೆಟ್ ತೂಪಿನಿ ಪಾತೆರೆ ಇಜ್ಜಾಂಡ ದಾದ ಮಲ್ಪುನು ಬಕ ಯಾಂದಾನೆ ಕುಲೆನಾ ಅಂದೆ ಯಾನ್ ಭೂತನಾ ಯಾನ್ ಕಣ್ಣಿಗೆ ತೋಜಿನ ಇಜ್ಜೆಗ್ ಬರ್ಪಿನಿ ಲೈಕ್ ಕೊರ್ಪುನಿ ಪೋಪನಿ ವನಿತಾ ಬೈದನ ಹೇಳ್ದು ಅರಿರು ದೇಟೆ ಈಜಿನ ಬೇತಾರೆ ನೆಲುಜರ ನಮ್ಮ ಜೇಕೆಯಲ್ಲಿರುತ್ತೆ ರೆಂಕೆ ಏನಂದಿತ್ತೇರು ಆರು ಬೈಜೇರು ಈ ಮನದ ಚಿತ್ರ ಪಾಡುವೇರು ಆರು ಬೈಜೇರು ನಾರು ಈ ಮನದ ಬರ್ಪುಜೇರು ಏಪ ಬರ್ತಾರೆ ಈ ಮನದ ಈರೊಂಜಾವಲಿ ಪೂರನ್ನು ಚೆನ್ನಳಿತ್ತಿನ ದಾನೆ ಇತ್ತು ಪಡ್ಚಾಪಿನಿ ಅಜ್ಜಿತ್ತೇರು ಬೊಚ್ಚು ಸಚ್ಚು ಬರಂದಿತ್ತೆ ಸಚ್ಚುಲ ಪೋತೆ ಬೋಳ್ ಮಂಡೆ ಏಲೆ ಚೇರು 18 ಒಂದ ಆಂಡು ಬೇತೆ ಲೈವ್ಗು ಪೋರೆ ಎಂಕ್ ದಾದ ಬೇಲೆಜ್ಜ ಅವ್ವಿನ ಪೋತು ನೇಲ್ದುವರೆ ಆನಿರ್ದು ಬೊಕ್ಕ ಮೇರೆಗೆ ತಮಸೆ ಮಂತಿ ಬೊಕ್ಕ ಈಜ ನೇಲು ನಿಜ್ಜ ಪಂಚಾಯತ್ ಮುರಣ್ಣಿ ನೆಟ್ಟು ಲೈವ್ಡು ಅಜ ನೇಲರಿಗೆ ಒಪ್ಪುನೊಂದು ಐಕ ಆಜಾರ ಇತ್ತು ಒಯ್ಕಲ ಬೋಪನೆ ಜರಡ್ಯಾನು ಬೇತಲೈ ಬಿಡ್ತುತ್ತೆ ಕೆಲವರು ನೇಲ್ವೇರು ನೇಲಾಡು ಈರ್ನ ನೆಲ್ಲು ಅಲ್ಲ ತುಲ ಇಂದೇ ಈರ್ಲೆ ತವತ್ತಿನ ಆಜ ನಾನು ವಾ ನಮ್ಮನದ ಮೆಸೇಜ್ ಬಾದಿನಿ ಏಕಡು ಅವು ಹಾಕ್ಲೆ ಐಡಿ ಮನ್ಸಿರು ಶೋಭಾ ಅಕ್ಲೆ ಐಡಿಯಾ ಅಕಲೆ ಪೋಪುಂಡು ಅಕಲ ಪೂರ ಇತ್ತ ಒಂದು ಫುಲ್ಲು ಡೀಟೇಲ್ಸ್ ಬರೋದುಂಡು ಅಕಲ ಅಕ್ಲಿಗ ಬೇರೆ ನೇಲುಡಗ್ಲಿ ಅಲ್ಲ ಅಲ್ಲ ಆರೆ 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 ನೇಲು ಈಗ ಏಪಿ ನೇಲು ಇತ್ತ ಚೇಂಜ್ ಮಾಡ್ಬಾರ ಐಡಿ ಐಟ್ ಬೇತ ಬರೋದುಂಡು ಅಕಲ ಡೀಟೇಲ್ಸ್ ಇಮೇಲ್ ಐಡಿ ಬರ್ಕೊಂಡು ನೇಲು ನಗುಲು ನೇಲಾಡು ಅದೇ ಬೊಕ್ಕರ ತಿರ್ತುಗುನ ಗೊತ್ತಾವು ಮಿತ್ತೂದು ತಿರ್ತು ಬುರ್ರಿ ನೇಲ್ ನಗುಲು ಗೊತ್ತಾವು ಕೈಕರ ಬೋಲಿನಾಗ ನೇಲ್ದು ಅದೇ ನಿಂತರೆ ನಮ್ಮ ಐಡಿ ಚೇಂಜ್ ಪನ್ಪುಜ ಅಂದ ಅನ್ನು ಅಮೀನುಂಡು ಜಿಂದ ಅನ್ನು ಪೂಜಾರಿ ಉಂಡು ಅವು ಪೂಜಾರಿ ಬುರುಂಡು ನೆನಂಚೆಲ್ಲ ಸ್ಟಿಚ್ ತೆಪ್ಪುನು ಅಲೆ ಕೊರ್ಪು ಅಲ್ಲಿ ಪಾಡ್ದ ಸ್ಟಿಚ್ ತೆಪ್ಪು ನೆತ್ತ ಅಂತೇಳಿ ಈ ಸಪೂರ್ಲು ಪಾಡುವೆ ಆಮೇಲೆ ಎಲ್ಲ ಪೋನಾಗ ನಾಟಕ ಪೋನ ಪಾಡುವೆ ಮೂಲು ಬಿತ್ತಿತ್ತು ಎಲ್ಲ ಉಂಟು ಪಾತೆರೆ ಎಲೆಜ್ಜಿ ಜಪ್ಪುಲೆಜ್ಜ ಪಾತೆರೆ ಹೊಡ್ಚೀರು ಪಾತೆರ್ನ ಕಲ್ಲ ಪಾತೆರೆ ಅಮ್ಮ ಜೇಕೆ ಬಲ್ತೀನಿ ಯಾಕಡೆ ಬೇತೆ ಬಾರ್ದಿತ್ತ ಇತ್ತದಿಲ್ಲ ಕೈ ಪಿಲಿ ಸ್ಟಾರ್ ಪೂರ ಬರೋದುಂಡು ಲೈಕ್ ಡನ್ಗೆ ಥ್ಯಾಂಕ್ ಯು ಗುಡ್ ನೈಟ್ ಗುಡ್ ನೈಟ್ ಜಪ್ಪಲೆ ಎಲ್ಲ ದಿಕ್ಕಿಗೆ ಅವೇ ಲೈವ್
ಅಜ್ಜು ಅಜ್ಜು ಆಯ್ ಬಾಗ ಮನ್ಪು ಬಂಡೆ ಮರ ಮಂದಿಜೆ ഞാൻ പോയാൽ പാരാനൊക്കെ ജന ബರೋದಿಲ್ಲ ಜನ ಬರೋದು ಲೈಕ್ ಕೊರ್ಲಿ ಮಾತ ಬತ್ತುಂಜಿ ಜೇಕೆ ಬತ್ತೇರು ತುಲೆ ಜೇಕೆ ಏಪಿ ಬತ್ತನ್ ತುಲೆ ಕೇನು ಜೀರಾರು ಈರಾಂಡಕ್ಕೇನು ವರತ್ತ ಆರು ಕೇನು ನೆಜ್ಜಿ ಪಾಪ 6 ಮಣಿಪ್ಪು ನೆಜ್ಜಿ ತೂಲೆಗೆ ಕೇಂಡರೆ ಈರೊಂಚಿರೇನು పోతు జరేరు మేరీ అని కోడ్ బంద్ కాపునా వాట్ కైండ్ ఆఫ్ మ్యూజిక్ డూ యూ లిసన్ టు విల్ వర్కింగ్ పోతు జరేరు యా కోడ్ బంద్ కాపునా అందే ఒప్పు చెప్పాను అజ్జు ದುಂಬುರಿ ಪೋಪೆ ಬಂದು 14 ಕೋರಿ ತಿಂತೆಗೆ ದುಂಬುರಿ ತಿನ್ಪು ಬೊರ್ಚಿ ಬಂದು 14 ಕೋರಿ ತಿಂತೆಗೆ ಪೋಪೆ ಬಂದು ಗುಡ್ಡು ಅನ್ನ ನಮಸ್ತೆ ಆ ಜನ ಓಲುಂಡು ಮಾರೆ ಅಕಡೆ ಬತ್ತಿನಾರುಂಡತಿ ಗುಡ್ಡೆಡ್ ಬಂದು ಪೋಯಿನಿ ಅನ್ನ ನೆಜ್ಜೆರು ಆ ಜನದ ಬರ್ಪುಜಿ ಗುಡ್ ನೈಟ್ ಶೋಭಲ ಗುಡ್ ನೈಟ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ಜಿಕೆ ಆರ್ಪೋಯಿನಿ ಅನ್ನನೆ ಸೂಪರ್ ಥ್ಯಾಂಕ್ ಯು ಜೆಕೆ ಸೊಬಪೈನಾ ಜೆತ್ತಿನ ನಮ್ಮ ಕುಲ್ಲುಗ ನನ 85 ಲೈಕ್ ಆವಡು ಅಂದಿಯೇ 17 ಆಂಡು ಗುಡ್ ಯಾಪ ಏನ ಕೂಡ 82 ಬತ್ತ್ಯಾರ ಬತ್ತಿನಾಗ ಒಂದು ಲೈಕ್ ಕೊರ್ದು ಪೋಯ ಡೆಡ್ ಇತ್ತು ಏರ್ ಲೈಕ್ ಕೊರ್ದು ಎಲ್ಲ ಹಿಂಗೆ ಲೈವ್ ನಂಬರ್ ಆಪಣ ಇತ್ತು ಗೊತ್ತಿಜ್ಜಿ ಜೇಕೆ ಎಲ್ಲ ಹಿಂಗೆ ಆಪಣ ಜಂಗ್ ಗೊತ್ತಿಜ್ಜಿ ಎಲ್ಲ ಮುಳ್ಳು ಡ್ಯಾನ್ಸ್ ಬರುಂಡ್ಗೆ ಮ್ಯೂಟ್ ಒಂದು ನೆಕ್ ಕಾಪಿರೇಟ್ ಬರುಂಡ ಯಾನು ನೆಟ್ ತೋರಿಸ್ಪಂಡ ಲೈವ್ಗು ಮ್ಯೂಸಿಕ್ ಡ್ಯಾನ್ಸ್ ಮತ್ತು ತೋರಿಸ್ಪಂಡ ಜೋಕುಲ್ನ ಕಾಪಿರೇಟ್ ಬರುಂಡ
ಓಕೆ ನಾನು ಪೋಡಿದ್ದಕ್ಕೆ ಯಾವ ನನ್ನ ಬರ್ಚಂತಿ నాకు ಮತ್ತೆ ಬರ್ಪ లాస్ట్ మొబైల్ దీదు చెప్పులే ನನ್ನ చెప్పుని ಬೇಗ ಕೊಡು ತಿಂಡಿ ಮಾಡ್ಬಿಟ್ರೆ ಆಗ್ಲಕ್ಕ ತಿಂಡಿದನ್ನೇ ಮಂಡೆ ಬೆಚ್ಚೇಜಕ್ಕೆ ಅದು ಅನ್ಕೊಂಡಿ ಗೊತ್ತಾಗ್ಬಿಚ್ಚು ಆಯ್ನ ಏರಿಯಾ ಜೈಬಿನೇ ಅಜ್ಜ ಏರ್ ಬನ್ನಿ ಪ್ರವೀಣ್ ಸನಿಲ್ ಹಲೋ ಹೆಚ್ಚಲ್ಲರು ಯಾನ್ ಸೌಖ್ಯ ಏದು ಊರ್ಲರ್ ಮಾರ ಏತು ದಿನ ಇಜ್ಜಾರು ಒಂದು ಲೈಕ್ ಕೊರ್ಲೇವೆ ಓಡೆ ಬಂದಿತ್ತಾರೆ ಮಾರ ಸುಮಾರು ಸಮಯ ಅದೇ ಫಸ್ಟ್ ಸ್ಟಾರ್ಟಿಂಗ್ ಲೈವ್ ಸ್ಟಾರ್ಟ್ ಆಗ ಬತ್ತಿನ ಪ್ರವೀಣ್ ಸನಿಲ್ ಎಂಚೊಲ್ಲಾರು ಈರೆಂಚೊಲ್ಲಾರು ಎಂಚ ದೀಪಾವಳಿ ಬರ್ಬು ಮಾತ ಗಮ್ಮತ ಲೈಕ್ ಕೊರ್ಲೆ ಲೈಕ್ ಥ್ಯಾಂಕ್ ಯು ಮಸ್ತ್ ಅಪೂರ್ವ ಮಾರ ಇರು ದಾನೆ ಅಪೂರ್ವ ಇರು ನಟವಾಡಿ ಸ್ಟಾರ್ಟಿಂಗ್ ಬರ್ತಿನ ಜನವೇ ಫಸ್ಟ್ ಲೈವ್ ಆನ್ ಮನ್ಪುನಾಗನೇ ಸಡನ್ನೇ ಬರ್ತೀನಿ ಅದಂತ ಸಮಯ ಇತ್ತೇರು ಬಕ್ಕ ಇಜ್ಜೇರು ಲೈಕ್ ಡನ್ ಥ್ಯಾಂಕ್ ಯು ಓಲಿತ್ತಾರಿಯೇ ಓಲಿತ್ತಾರೆ ಬೊಕ ಮೀನು ಪೂರ ಎಂಚುಂಡು ಮೀನುಂಡ ಅವು ಇರಿಗು ಮಾತ್ರೆ ಅರ್ಥ ಪೂರ ಪುಂಜುನ ಇಲ್ಲ ಮಂಡೆ ಬೆಚ್ಚ ಉಂಡು ಹೋಯ್ತ ಮಂಡೆ ಬೆಚ್ಚ ಓ ಮಂಡೆ ಬೆಚ್ಚ ಹೆಂಗ್ ದಾದೆ ಮಂಡೆ ಬೆಚ್ಚ ಎಲ್ಲ ಮಂಡೆ ಬೆಚ್ಚ ಪೂರ ಪೋಂಡಿ ತಿನ್ನರೇದನಾ ಅಮ್ಮ ಹೆಂಚೊಂಡ್ರಿ ಅಮ್ಮ ಹುಷಾರುಳ್ಳಿರಿ ಅಮ್ಮ ಹುಷಾರುಳ್ಳಿರಿ ಮದ್ದು ಮಾತಾಂಡು ಆಪ್ರೇಷನ್ 2 ಸರ್ತಿ ಆಂಡು ಶನಿವಾರ ಒಂಜಿ ಶನಿವಾರ ಹೋದು ಬಕ್ಕೊಂದು ಶನಿವಾರ ಬತ್ತೆಂಗು ಅಂಚ ಇತ್ತೆ ಪರವಾಯ್ತು ಹುಷಾರುಂಡು ತೊಂದರೆ ಇಜ್ಜಿ ದೇವರ ದಯಟು ಬಕ ಇರೆಂಚೊಲ್ಲಾರು ಬಾರಿ ಅಪರೂಪ ಇರಂಗದೆ ಸುಮಾರು ಸಮಯ ಉಂಡು ಬರಂದೆ ಥ್ಯಾಂಕ್ ಯು ಮೀನು ಪೊಬ್ಬು ಜರುತ್ತೆ ಮೀನು ಪೊಬ್ಬು ಜರ್ ಒನ್ನ ಸಾಂಡೆ ಇಜ್ಜಿ ನನ್ನ ಅವಡು ಇತ್ತೆ ನೋಡು ನನ್ನ ಒಪಿನಿ ಒನಸ್ ಮಲ್ಪುನಿ ಜೆಪ್ಪುನಿ ಇದ್ನ ಒನಸಾಂಡೆ ಜೇಕೆ ಪೋಯಿನ ಇರು ಜೇಕೆ ಕೈಪು ಎಂಕಲೆಗು ದಾಲ್ ತಗೋರ್ಸಲೆ ಸರ್ ಜೇಕೆ ಅಣ್ಣ ನಮಸ್ಕಾರ ನೀರು ಪಾತಿರ್ನೇ ಇಜ್ಜೆ ಕಡೆ ಪಾಪ ಜೇಕೆ ಅಣ್ಣ ಎತ್ತಿರ್ಲಿ ಎತ್ತಿರಿ ನೀ ಎತ್ತು ಪಾಪ
ಜೇಕೆ ನಲೆಲೆಪ್ಪುನು ಜೇಕೆ ಅಡಿಗಿತ್ತೆ ಪುಲ್ಲಾಯಿನಿ ಜೆತ್ತಿನಂತ ದೂರ ನೆನಪಾಂಡದ ಅದನ್ನ ಅಡ್ಜೋಗು ಪಾರ್ ಬರ್ತದೆ ಜೇಕೆ ನೆನ್ನ ಅಂದ್ರೆ ಅಪ್ಪ ಬರ್ತೀರಿ ಬರ್ತದ್ದು. ನಮಸ್ತೆ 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 ಹಾರ್ಪೋಯರ್ ಹಿರಿಯರೇ ನಮಸ್ತೆ ಎಕ್ಕದಿಂಚಲೇ ತೊಂದ್ರೆ ಹಿರಿಯನಾರು ಈ ಅಂಜೋ ಉಂಡದೆ ಕೇಂದ್ರ ಬಲ್ತೀನಿ ಬಿಟ್ಟು ಬಿಂಟವಳು ಅತೆ ಅತೆ ಏಬಿ ಪೊಂಜು ದಾದ ಮಾರ ಒನಸ್ಸು ಮಲ್ಪಲೆ ಎತ್ತು ನೇಲುವರು ಇತ್ತೆ ನೇಲಿನ ಬತ್ತನಿ ಇವ ಕೈಯರ್ ನೇಲುವೇರು ಕಿತ್ತೆ ನೇಲ್ಗ ನೇಲು performance live ಬಂಜಿ ಕೆಟ್ಟದಾಯಿರಿ ಮುಂಟುಜಿ ತರಕಾರಿ ದಾಳ್ ಅಲವತ್ತೇರು ಜೇಕಿ ಬತ್ತೇರು ಸುರತ್ಕಲ್ಲು ಬಸ್ಸ ಉಂಡಿ ಇಜ್ಜಿ ಇತ್ತೆ ಕಮ್ಮಿ ಕೊಡೆ ಕಡೆ ಒಂಚೂರಿತ್ತು ಬರ್ಸ ಇತ್ತೆಜ್ಜಿ ಎಂಚ ಅಂಚಿ ಬರ್ಸಗೆ ಬಾರಿ ಪಡ್ಡೆದಂಚಿ ಪಡ್ಡೆಯ ಈ ಪೊಂಜೋಗು ನೇಲುನೇ ಆಡು ಅನ್ನಂದು ಗೊತ್ತಾವು ನೇಲು ನೀರಿಂದು ಈ ಜನ ಇಡೆ ಬರ್ಪಿನಿ ಆಮೆಟ್ಟು ಹೋದ್ ಬೇತಕ್ಕೆಲ್ಲ ನೇಲುಂಡು ಬಕ್ಕ ಕಲ್ತದ್ದು ಜನ ಕಮ್ಮಿ ಅನ್ನ ಪಾರು ಬರ್ಪಿನಿ ನಾನು ಯಾನ್ ತುಂಡದಲ್ಲ ಪನ್ಪೆ ಬಂದು ಹುಷಾರುಲ್ಲರಿ ಇದು ಅಣ್ಣ ನಮಸ್ತೆ ರಡ್ಡು ಸರ್ತಿ ಪಾಪ ರಡ್ಡು ಸರ್ತಿ ನಮಸ್ತೆ ಬಂಡರು ಅರೆ ನಮಸ್ತೆ ಬಂಡ್ರೆ ಬೇಕೆ ಅನ್ನ ಎಂಚುಲ್ಲಾರು ಅವ್ರು ಸಾರುಲೆ ದಾಲ್ ಹಾಕಿದ್ದಾರೆ ಹೀರೆ ಇಜ್ಜಾರು ಅರೆಗು ಅಂಚ ಪನ್ನೊಡ್ಚಕ್ಕ ಏನಿಗೆ ಅಂಚ ಪನ್ನೊಡ್ಚಿ ಅರೆಗು ಈರಾರಿ ಮಾಡ್ದೆ ಕುಲ್ಲೆ ಚೇಕಿ ಈರಿಗೆ ದಾಲ ಗೊತ್ತಿಜ್ಜಿ ಅಂದು ಬಗ್ಗ ಉಂಡು ಮನೆಯಲ್ಲ ರವಿ ನೇಲು ನತ್ತು ಹೆಂಗೆ ಟೈಮ್ ಇಜ್ಜಿಯೇ ಪಾಪ ಇನ್ನು ಒಂತೆ ಕಮ್ಮಿ ಉಂಡು ಬರ್ಸ ಅಂದು ಇನ್ನು ಒಂಚೂರು ಕಮ್ಮಿ ಉಂಡು ಇನ್ನು ನನ ಕಮ್ಮಿ ಆವಡೆ ಪಟಾಕಿ ಬಿಡ್ರೆಚ್ಚದ ಅಂಚ ನನ್ನ ಕಮ್ಮಿ ಆರು ಪಾಪ ಏಕ ಏರು ಪಾಪ ದಾಟ పోతును ಇರಾರೇನು ಪಾಪ ಬಂದಿನ ಆವಲಿ ಮಾರಿ ಇರಜ್ಜಿ ನಿಖಲ್ ಮಾತು ಒಂಜಾತ రెండు ಜನ ಅಂಚಾರ್ ಪಾಪಯೇ ಪಾಪ ದಾಟ పోతును ಪಾಪಗೆ ಪಾಪ ಎನ್ನ ಪಾಪ ಬನ್ನಿ ಅರೇನು ಪಾಪ ಬನ್ನೋರ್ಚಿ ಹೋದು ಅರೇನು ಪಾಪ ಅಂದಿ ಎರಡು ಪಾಪ ಬರ್ತೀನಿ 24 hours 17 hours ಡ್ಯೂಟಿ ಆಂಡು ನೇಲು ನೋಡಿ ಇದಕ್ಕೆ ದಾನೆ ಪುಂಜವೆ ನೇಲುನ್ಗೆ ಕೂಡ ಪಂಡ್ರಾಪ್ ಜವೆ ಗುರುವಾರ ರಜೆ ಇತ್ತರ್ಗೈತೆ ಇರತ್ತ ಬನ್ನಿಲ್ಲ ಇವಳು ಗುರುವಾರ ಬತ್ತಿರ್ತಾರೆ ಯಾನ್ ಈರೆ ಬಂತೀನಿ ಗುರುವಾರ ಮಾತ್ರ ಬರ್ತೀನಿ ನಾನೆಲ್ಲ ಬರ್ಪುಜಿ ನಾನು ಓಡಿನ ಎಲ್ಲರ ಬುದಿರ್ತಾರೆ ಆಮೇಲೆ ಇಲ್ಲ ಬೋತಾರ ಅನ್ ಜೊತೆಗೆ ಬೋತೀನಿ ಅಂದು ಮಗ ಕ್ರಿಕೆಟ್ ಬಂದಿತ್ತು ಬಂಡಾರ ಕೊಂಚವಿತ್ತ ಕೂರೊಂದು ಇತ್ತಿಡನ್ನ ಜನ ಇಜ್ಜಿ ಬಂಡದು ಕೂರೊಂದು ಇತ್ತೀನಿ ಇತ್ತೆಲ್ಲ ಕಣ್ಣು ಕೂರೊಂದಿಲ್ಲ ನನ್ನ ಕೂರ ಜೊತೆಡೆ ಪೋಯೆ ಒನಸಮನ್ ಕೊಡದ ಬಡಾಪುಳು ಅಣಬುರ್ಚಿ ತರಕಾರಿ ನಾನು ತೆತ್ತಿ ಮನ್ಪರಿತ್ತು ನಾ ಮನ್ಪರ ಬಂದ ಮನ್ಪುಜಿ ಗುರುವಾರ ರಜೆ ಆಂಡಲ ನೇಲರೆ ಪೊಪ್ಪುಜಿ ಕ್ರಿಕೆಟ್ ಗೊಬ್ಬರ ಪೊಪ್ಪಿನಿ ಅಂಚ
ಬ್ಯಾಟ್ ಬರ್ತಾವ ಗೊಬ್ಬರ ಗೊಬ್ಬನ ಜೋಕುಲಕ ಹೋಯ್ತಾ ಮಾಡಲ್ದನ ಕೊತ್ತಲಿಗೆನ ಕೊತ್ತಲಿಗೆದನ ಕೊತ್ತಲಿಗೆ ಬ್ಯಾಟ್ ಬರ್ತಾ ಗೊಬ್ಬನ ಜೆಪ್ಪಲೆ ಏತ್ ನೇಲ್ವರ್ ಮಾರೆ ತರವನ ಪೂಜ ಮೊಬೈಲ್ ತೂತು ಹೆಂಗೆ ಕಾಪುಜಿ ಯಾನು ಕಾಪುಜಿ ಹೆಂಗೆ ಮುಲಿ ಇರುವ ಅವಳು ಹೆಂಗೆ ಪದ್ನೇನು ಮಾಡೋದು ಇರುವ ಒಂದೆಲ್ಲ ಅಪ್ಪು ಜಿಂದಿರ್ಲ ತುಕ ರೆಡ್ ಕೊರ್ಲೆ ಹೆಂಗೆ ರೆಡ್ ಲೈಕ್ ಕೊರ್ಲೆ ಪಾಪ ರೆಡ್ ಲೈಕ್ ಕೊರ್ಲೆ ಜೆ ಕೆ ಅಡ್ಡ ವನ ಸಾಂಡ ಅನ್ನ ಕಾತುಕುಲ್ವೇರಾ ಪದ್ದೋರ್ ಮಂಡ ಅಂಚನ ಒಂಜಿ ಕೊರ್ಲೆ ಯಾ ಪೋಪೆ ವನ ಸಾಂಡೆಗೆ ಕಂತು ಕೊರ್ಪರೆ ವನಸು ಮೂಲಿ ಯಾನ್ ತರಕಾರಿ ಉಳ್ಳೆ ಆರೆಗೆ ವನಸ್ಸಿಗೆ ಅಪ್ಪಂಡ ಪುಲ್ಯ ಮುಟ್ಟ ಪುಲ್ಲುಲೆ ಎನ್ನ ಕರಂಡನ್ನ ಕರಂಡ ರೆಡ್ಡುಲ್ಲೆ ಕೂಡ ದಾದೆ ಕಜ್ಜಿ ಪೂಜೆಗೆ ತರಕಾರಿ ಮೀನ ಅಂಡ ಇಂಚಿ ಕೊರ್ಲೆ ತರಕಾರಿ ಅಂಡ ಜಾರೆ ಕೊರ್ಲಿ ಅರೆ ಭಾರಿ ಇಷ್ಟಗೆ ನಮ್ಮ ಎ ಪಿ ಪೂಜಾರಿ ಉಂಡದೆ ಅರೆಗೆ ಭಾರಿ ಇಷ್ಟಗೆ ತರಕಾರಿ ಯಾರು ಮೀನು ತಿನ್ಪುಜೆ ಮೀನು ತುಂಡ ಕಕ್ಕರೆ ಪೂಜೆ ಎಲ್ಲ ಲೇಟ್ ಉಂಡು ಒಂದು ಸವೆ ತರಕಾರಿ ಅತೀರು ಪಾಪ ಮಾರು ಅರೆಗೆ ಮೀನು ತುಂಡ ಪೂಜೆಗೆ ಟೊಮೆಟೊ ಸಾರು ದಾಳು ಉಪ್ಪು ಕರಿ ತರಕಾರಿ ಅಂದ ಅರೆಗಿಲ ತರಕಾರಿಗೆ ಆರು ಅಂಚಿನ ಆರು ಶುಕ್ರವಾರ ಬರ್ತವೇನು ತರಕಾರಿ ಇರ್ಬೇಕು ಪಂಡರಿಯ ಬರಲಿ ಹೆಂಗೆ ತರಕಾರಿ ಒಡು ಮೀನು ತಿಂದ ಆಪುಜಿ ಮೀನು ತಿಂದ ಕಕ್ಕೆರ ಬರ್ಪುನು ಅವಳು ಮಲ್ಲ ಫ್ರೈ ಮಾತ್ರ ತುಂಡ ಬಾರಿ ಕಕ್ಕೆರ ಬರ್ಪುನು ಗೆರೆಗೆ ಕೋರಿ ಮಾತ ಆಪುಜಿಗೆ ಕೋರಿ ಬರ ಆಪುಜಿಗೆರೆ ಇರೇನಾ ಮರ್ಮಾಲ್ ಪೊಯ್ಯರ ಏರು ಮರ್ಮಾಲ್ ಎನ್ನ ಮರ್ಮಲ್ ಏರಿಯೇ ಕನಗಟ್ಟುಂಡೆ ಇದ್ರಿಗೆ ಶುಕ್ರವಾರ ಪತ್ತರೆ ಮರ್ಲು ಬತ್ತವೆ ನಮ್ಮ ಪ್ಯೂರ್ ನಾನ್ ವೆಜ್ ಒಂಜಿ ದಿನ ತಿನ್ನದಾದಾಗ್ಲಿ ಒಂಜಿ ದಿನ ಬಟಾಟೆ ಟೊಮೆಟೊ ಸಾರು ಉಪ್ಪು ಕರಿ ಬದನೆ ಬೊಕ್ಕ ಬಟಾಟೆ ಸಾಂಬಾರು ಪೂರ ದಿನೋಡು ಎಡ್ಡ ಜೀವಾಗು ಕೊಂಚ ಮಾತ್ರ ಅವೀರದಿಲ್ಲ ಇತ್ತೆ ಉಂಡು ದಾಳು ಐಕೆ ತಿನ್ಪುಜಾನು ನೈಸ್ ಕೋಡೆ ಮಧ್ಯಾಹ್ನ ಬೈದಿರು ಅಂದು ಕೋಡೆ ಮಧ್ಯಾಹ್ನ ನೋಡಿ ಬೈದೀನಿ கொஞ்சம் வேத்துலே ಇರಿಗಿತ್ತು ದಾದ ಅವಳು ಮರ್ಮಲ್ ಏರಿಯ ಮರ್ಮಲನ್ನ ಅವನಂತ ಬರಂದೆ ಬೋರು ವನಿತ ಹಿಂಗೆ ಕಮೆಂಟ್ ಬಂದ್ಕೊಲ್ ಮರ ದೀಪಾವಳಿ ವಿಶ್ ಮಂದಲ್ಲಿ ಹಿಂಗೆ ಕಮೆಂಟ್ ಹ್ಯಾಪಿ ದೀಪಾವಳಿ ಅಕ್ಕ ಬಂತವಳು ಹಾಯ್ ಒಂದು ಲೈಕ್ ಸಿಸ್ ಸೂಪರ್ ಥ್ಯಾಂಕ್ ಯು ಆ ಪುಂಜು ಬರೋಡು ಆ ಪುಂಜು ಬತ್ತನ ಪೂರ ಸರಿ ಆಪುಂಡೈರೆಗ್ ಪೂರ ಪಿರಿಯುಂಡೈರ್ನ ಶೋಭಕ ಮರ್ಮಲ ಎನ್ನ ಇಂಚಿ ಅವಸ್ಥೆ ಇರು ಮರ್ಮಲ ಅದು ಮಲ್ಲ ಮರ್ಮಲ ಅಣ್ಣ ಹೆಂಗದ ನೋಡು ಡಾಟಾ ಲೈನ್ ನೆಟ್ವರ್ಕ್ ரெண்டு லைக் போர்லே மாறது அம்மா எனக்கு லைக் போர்லே 25 ஆகும் ரெண்டு பேரும் ஏஎஸ் பத்துனா பூர்த்தி செய்து ಎಂಚ ಉಳ್ಳಾರು ವನಸಾಂಡಿ ವನಸ್ಸಿಯನ್ನ ಆತಿಜಿ ನನ್ನ ಅವಡ ಆತ್ರಿ ನಿಕಲಾಂಡಿ ಯವಾ ಈ ಜನ ಕೈ ನಿಂತದೆ ದಕ್ಕೊತ್ತಾನು ಸೂಪರ್
ಲೈಕ್ ಡನ್, ಥ್ಯಾಂಕ್ ಯು. ಇರುವ ಬರ್ತ್ಯಾಡು 25. ಲೈಕ್ ಡನ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. 25 ಕಾತದೆ ತೆಕ್ಕರಿಡು ಒನಸಾಂಡ ಪುಂಜವೆ ದಾದ ದಾನೆ ಇರ್ನದಾದೆ ಹಾಟೇರ್ ಗುರುಪು ನೀರ ಈ ಕೈದಾದಿ ಇರ್ನ ನರಕದವು ದಿಕ್ಕೆಲ್ ಬರೋಡು ಕೈದು ಗೊಂದಿರ್ನ ಅದು ತುಲಿ ಕೈ ಅವು ಕೈದಾದೆ ದಾನೆಗೆ ಬಂಜು ಪನಡು ಇರ್ನನೆ ನಾನಾ 79 ಆವಡು ಈರ್ ಅವೆಲ್ಲ ಲೆಕ್ಕ ಮಾಬಿಲ್ಲ 79 ಅಲ್ಲ ಇರೇ ದಾದಿ ಆಯೇರು ಯೋಗಿ ಸೇರಿ ತಲೆ ಕೈದಿದ್ದು ಪೋತಾರ 2 ಜನಕ್ಕೆ ನಿಕ್ಲೆಗೆ ಅಂದೆ ಮೇರೆಗೆ 2 ಕೈಲ ತಲೆಕಿದ್ದೀನಿ ಇರೆಗೆ ಒಂಜಿ ಕೈ ತಲೆಕಿದ್ದೀನಿ ಅರೆಗೆ 2 ಕೈ ಇದ್ದೀನಿ ಆಯನ ಐಡು ಬಂದು ದಕ್ಕದೆ ಹಾಯ್ ಈರು ನೇಲುಲೇ ಪುಂಜವೇ ಅನ್ಪೋಪೆ ಆವಿ ಅಂಜವೆ ಅವೇ ಅಂಜವೆ ಇರ್ಬೋಲೆ ನೇಲ್ದು ಬರ್ತಾಯಿ ನೇಲ್ದು ಒನ್ನಸು ಅನ್ಬೋದು ಉಂಡಡ ಉಂಡೆ ಹೆಜ್ಜಿನ ಹೆಜ್ಜಿ ದಾಲ್ ತೂನಗನೆ ಮಂಡೆ ಚಟ್ನಿ ಅವೇ ಇದಕ್ಕೆ ಹಿಂಗೆ ಕಡಪುರ್ಲೆ ಒನಸು ಮನ್ಪೆ ದಾದೆ ಸ್ಪೆಷಲ್ ದಾಲಿಯೇ ಅಪ್ಪ ದೇವರೇ ಹಿಂಗೆ ತೊಗರ್ಸಲೆ ಸಾರು ಇತ್ತು ಯಾರು ಏಪಿ ಕಡಪುರಿ ಹಿಂಗೆ ಹೊಲ್ತದ್ದು ಕುವೇಟ್ರದ್ದು ಕಡಪುರಿ ಎಂಕುಲು ಕೋಟಿ ಚೆನ್ನೈ ಏರ್ ಮಾತಾ ವೇದದ ದಿಕ್ಕ ಉಂಡು ಬೊಲೆ ಕನ್ನಲೆ ವೇದ ತಿಕ್ಕ ಉಂಡು ಕನ್ನರ ಅಲ್ಪ ಅರೆ ಕೊರೋಡು ಧರ್ಮ ಕೊಟ್ಟು ಸೇರಾರು ಒಂದು ಟಿಕ್ಕಾಗ ಏನು ಬರ್ಪಾಯ ಎಲ್ಲಿ ಬರ್ಬೋದು ಅದನ್ನು ಆತು ಈ ಟಿಕ್ಕ ಬಂದು ಆಸೆ ಟಿಕ್ಕ ಆಸೆ ಮಲ ಪೀಸ್ ಆಯ್ತ ಪಲಿಕೆ ತಿಂದು ಮೈನೀಸ್ ತಿನ್ನೋಡು ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ತುಯ್ಯಾರ ಇಂದು ಪಾತೆರ ಬುರ ಆತೇನಾ ವೆರಿ ನೈಸ್ ಥ್ಯಾಂಕ್ ಯು ಸೂಪರ್ ಒಂದು ಪೂರ ಪಾತೆರ ಅಂದೆ ಏಪಿ ಗೊತ್ತಾಪ ಜೀರೆ ಗೊತ್ತಿಲ್ಲ ದಾಲ್ ತೂನಾಗನೆ ಮಾರ್ಕ ಸಂಕಟ ಸ್ಟಾರ್ಟ್ ಆಗ್ತದೆ ನಿಂಗೆ ಇತ್ತೆ ವೇದ ಬಂದಾಡು ಮೈನಸ್ಡು ತಿನ್ನೋಡ್ಚಿ ವೈಟ್ ಚಿಕನ್ ಬೋಡಿ ಬೋಡು ಚಿಕನ್ ಬೋಡು ಜೇಕೆ ಅನ್ನ ದಾದೆ ಸ್ಪೆಷಲು ಏರಕ್ಕೆ ಏನಿಲ್ಲ ಮಾರ ಚಿಕನ್ ಬೂಡಿ ಈರಾಂಡದ ಕೊರ್ಲೆ ಆರ್ ಜೇಕಿ ಮೇರಿ ಏಪಿಗಂತ ಕೊರ್ಪುಜೆ ಆರ್ ಕಂಜಿಸು ಈರ್ನ ಪುದರ್ದಾದೆ ಡಾಟಾ ಲಿಂಕ ಅವಿ ಕೊರ್ಲಿ ഞാൻ മുൻപേ ഇരുന്ന പുതിയ റെഡ് മുൻപേ ഏപ്പിന പുതിയ തിൻപുജി മട്ടൻ ഉണ്ടാ ಕೊರ್ಲಿ ಮಟನ್ ಇತ್ತನಲ್ಲ ಯಾನ್ ತಿಂತೆ ಮಟನ್ ಚಿಕನ್ ಮೀನ್ ಪೂರ ತಿಂತೆ ಪೂರ ಬಂದ್ಪರತ ಬಡಾಪ್ ವಾಮನ್ ಪಂಡದೆ ಓಕೆ ಇರೆಗ್ ಚಾನಲ್ ಉಂಡಾ ಯೂಟ್ಯೂಬ್ ಚಾನಲ್ ಉಂಡಾ ಇರೆಗ್ ಇರೇ ಚಾನಲ್ ಉಂಡ ಯೂಟ್ಯೂಬ್ ಚಾನಲ್ ಉಂಡ ಬ್ಲೂ ಗೋಲ್ಡ್ ಇರೇಗ ಬಲೆ ಬೋಡಾಂಡ ಅಂತ ಪನ್ನಿ ಗೊತ್ತಾಂಡು ಒಂಚ ಇರೇಗ ರಾಂಗ್ ಆಂಡು ಇಡೇಗ ಬಲೆ ಬೋಡಾಂಡ ಯಾನ್ ಇರ್ನ ಒಂಜಿ ಟಿಕ್ಕ ಮಟನ್ ತಿಂಡ್ರೇಗ ಅಲ್ತಿರ್ದು ಬರೋಡ ಒಲ್ತಿರ್ದು ವಿಮಾನ ಮತ್ತ ಒಂದು ಕೂಡ ಬಸ್ಪೇ ಪೋದು ಯಾನು ಅಡೆಮೊಟ ಪೋದು ಅಂಚು ಪೂರ ಬರೋಡ ಕೊರಿಯವೆ ವೆರಿ ಕ್ಯೂಟ್ ಥ್ಯಾಂಕ್ ಯು ಯಾನು ಅಲ್ತಿರ್ದು ಪತ್ತೊಂದು ಸೀದಾ ಬರೋಡ ಅಡೆಗೆ ಹೋಯ್ ಜಾರ ಓಕೆ 50,000 ಪಾಡ್ಡೆ ಮಟನ್ ತಿಂದ್ರೆ ಅಡೆ ಬರ್ಪೆ ನೀ ಫ್ಲೈಟ್ ಬುಕ್ ಮಾಡ್ಪೆ ನೈಸ್ ವಾಯ್ಸ್ ಥ್ಯಾಂಕ್ ಯು
ಇನ್ನೇನು ಫ್ಲೈಟ್ ಬುಕ್ ಮಾಡ್ತವೆ ಬುಕ್ ಮಾಡ್ತಿದ್ದು ಎಲ್ಲಂಜಿ 2 ದಿನ ಅವು ಅವೇ ಬಂದತೆ ಒಂದು 50,000 ಬಾಡ್ಲಿ ಪಾಸ್ಪೋರ್ಟ್ ರೆಡಿ ಮಾಡ್ಕೊಡು ಏತು 50,000 ಯಾವುದು ಬಾಕಿ ಏತು ಬೋಡು ಒಂಜಿ ಪಾಸ್ಪೋರ್ಟ್ ರೆಡಿ ಮಾಡ್ಬಿಡ ಆಧಾರ್ ಕಾರ್ಡ್ ಕೆಲವು ಕರೆಕ್ಷನ್ ಉಂಡು ಅವು ಪೂರ ಆದಾನಾಗ ಒಂಜಿ ವಾರ ಅಡ್ಡು ಒಂಜಿ ತಿಕ್ಕಲ್ಲ ಆದಾಡ ಯಾನ್ ಅಲ್ಪ ಬೋದು ಅಲ್ಪ ಬರ್ತದೆ ಇನ್ನಲ್ಪ ಮಟನ್ ತಿನ್ಪುನಿತ್ತು ಯಾನ್ ಮೂಲ 500 ರೂಪಾಯಿ 1,000 ರೂಪಾಯಿ ಬರ್ತದೆ ಯಾನ್ 3 ತಿಂದಿನದಾನೆ 1,00,000 ಗೀರಿಗೆ ಯಾನ್ ಮಟನ್ ತಿಂದ್ರೆ ಬರೋಡ ನೈಸ್ ಸ್ಮೈಲ್ 1,00,000 ಬರ್ತಂದು ಯಾನಿತ್ತೆ ಅಡೆ ಬರೋಡು ಅವೇ 1,00,000 ಎತ್ತನ ಯಾನ್ ಮೂಲ ಸಾಲ ಸಂದದ್ದು ಮನ್ಪಂದು ಜನ ನಾನು ಅದು ಬತ್ತೇರಿ ಅದು 1,00,000 ಬರ್ತಂದು ಮಟನ್ ತಿಂದ್ರೆ ಬೇರೆ ಬೈಜರ ಡಬೇಡೀರಿ ಆ 1,00,000 ಬರ್ತಂದು ಯಾ ಮೂಲ ಸಾಲ ಸಂದವೆ ಆ ಬರ್ಚಿ ಯಾ ಮೂಲೆ ತಿನ್ಪೆ ಈರೆ ತಿನ್ನಿ ಮಟನ್ ಬರ್ಚಿ ಯಾನ್ ಕನಪವೆ ಎಲ್ಲಂಜಿ ಐತರ ಮಟನು ಸೊಪ್ಪು ಮಟನ್ ಸುಕ್ಕ ಮಟನ್ ಸಾರು ಕೋರಿ ಸುಕ್ಕ ಕೋರಿ ಕಬಾಬು ಗೀ ರೈಸು ಇದನ್ನ ಊರು ಒಲ್ಪೈ ಎನ್ನ ಊರು ಕುಡ್ಲ ಮ್ಯಾಂಗ್ಳೂರು ಅಪ್ಪಂಡ ತಿಂದೆ ಬರ್ಚೆ ಹಿಂಗಿರ್ನ 1,00,000 ಬರ್ದು ಯಾನ್ ಅಡೆ ಬರ್ಪುನೆ ಮಟನ್ ತಿಂದ್ರೆಗೋಸ್ಕರ ಅಡೆ ಬರೋಡ ಪುಂಡಿಗೆ ಸಿಜ್ಜಿ ಮನ್ಪುಜಿ ಮರವಾಯಿ ಸುಕ್ಕ ಮನ್ಪೆ ಹಿಂಗೆ ಮರ ಪಣ್ಣ ಎಡ್ಡೆ ಉಂಡು ಮರವಾಯಿ ಬರ್ತಿತ್ತು ಮರವಾಯ್ದ ಪುಂಡಿ ಮನ್ಪುಡು ಮಾರೆ ತಿನ್ನೋಡು ದಾಸೆ ಇತ್ತೆ ಪೂರ ಪಂಡ ಹಿಂಗೆ ಜೋರು ಬಡ ಒಂದು ನೆಟೆ ಬಡ ಪುಂಡಿದಿಲ್ಲ ಒರಡಿ ಬಂತಿತ್ತೆ ಪುಂಡಿ ನಾ ಇಲ್ಲ ಮುಸುಜಿ ಇಲ್ಲಾಡು ಒರಿ ಬಂಡ್ರಾನೆ ನಾಪದ ಮಿದ್ದು ತಕ್ಕೋ ಅಂದು ಒರ್ತಿ ಬಂಡ್ರಾನೆ ತಿರ್ತು ಪ್ಲಾಟಲ್ಲಿ ತಿರ್ತು ಪಾಡುವೆ ಬಂಡ್ರಾನೆ ಅದು ಏರಿಗೆ ತಿನ್ಪುನು ಬಡಾಣ ಒನಸು ಮಾಪಲಿ ಇಂದೇ ಬಡ ಪುಂಡು ಒನಸು ಮಂಪೆಲ ಪೋಂಡ ದಾಳು ಅಂಚ ಬುರ್ಚಿ ಇಂದುಂಡು ತಾಯಿ ಒರಿ ಲಕ್ಕಿ ತೆತ್ತಿಂಡು ಇದು ದಾಂಡಲು ಒಂಜಿ ಮನ್ಪೆನ ತೂಕ ಆಯ್ತು ಇಡ್ಬೋ ತಿನ್ಕ ರವಿಕುಮಾರ್ ಹಾಯ್ ಹೌದು ಅದು ಲೈಕ್ ಕೊಡಿ ರವಿಕುಮಾರ್ ಅಂತ ಕಾಣ ಬತ್ತಿತ್ತಿನ ಅಂದ ಒನಸು ಮಲ್ಪಲಿ ಬೊರ್ಚಿ ಈಗ ತರಕಾರಿ ಅದು ದಾಲತ್ತ ಬೊರ್ಚಿ ಆಂಡ ಮನ್ಪೆ ಜಪ್ಪೆ ಬಡ ಪುಡು ಆಂಡಲ ಬೊರ್ಚಿ ಆರೈಕ್ ಮಟನ್ದ ಮಾತ ಬಂಡೇರದ ಅದು ಮಟನ್ ಸುರುಟು ಕೊರ್ಲೆ ಮಟನ್ ಕೊರ್ಲೆ ಸುರುಟು ಝೊಮ್ಯಾಟೊ ಆರ್ಡರ್ ಮಲ್ಪಲೆ ಬೊರ್ಚಿ ಹಿಂಗೆ ಅಂತ ಕುವೇಟ್ರದಕ್ಕಂತ ಕೊರಡು ಹಿಂಗೆ ಆರ್ರೈತೆ ಐ ಮೀನ್ ಆರು ಕುಯ್ಟು ಆರು ಹಿಂಗೆ ಅಂತ ಕೊರಡು ಹಿಂಗೆ ಗೊತ್ತಿತ್ತು ಓ ಝೊಮ್ಯಾಟೊ ಆರ್ಡರ್ ಬಂದಿತ್ತೆ ಬರ್ಬಿಡಜಿನಾಗ ಉಡಾರಿ ಕನೆಕ್ಟ್ ಆಯ್ನ ರವಿಕುಮಾರ್ ಹಾಯ್ ಒಂದು ಲೈಕ್ ಕೊಡಿ ರಾಜೇಶ್ ರಾಜ್ ಬರ್ತಿದ್ದ ಒಂದು ಲೈಕ್ ಕೊಡ್ಲೆ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಇದೀಗ ಚಾನಲ್ ಉಂಡದೆ ಇಂಕ್ ಕಮೆಂಟ್ ಪಾಡ್ಲೇವೆ ಯಾನು ಇನ್ನ ಚಾನಲ್ ತೂಪೆ ಅವೇ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಯಾನ್ ಪಾಡ್ಡೇರಿ ಹಿಂಗೆ ಕಮೆಂಟ್ ಮನ್ಪಲೇವೆ ಯಾನ್ ತೂಪೆ ರಾಜೇಶ್ ರಾಜ್ ಓಕೆ ಓ ಅನ್ನ ವೀಡಿಯೋಗು ಶಾರ್ಟ್ ವೀಡಿಯೋ ಪಾಡ್ದೇನಿ ತೂಲೆ ಅನ್ನ ಪೂರ ವೀಡಿಯೋ ಬೊಕ್ಕ ಶಾರ್ಟ್ ವೀಡಿಯೋ ಬರೋ ಶೋಕ್ ಉಂಡು ಇನ್ನು 2 ಬಾರ್ದೆ ಆಯ್ತು ಒಂದು ನಿಮಿತ್ತು ಬೋಡು ಹಿಟ್ಟಾಂಡು ಒಂಚ ಒಲೆ ಕುಲ್ದು 15 ಇರೋಡು ಜೇಂಕೊಂದುಂಡು ಒಂಜಿ ಟೈಮ್ ಪೋಪುನೇ ಇಜ್ಜ ಟೈಮ್ ಬಿಡೋರದ ಓಕೆ ಬೊಕ್ಕ ತೂಪೆ ಓಕೆ ಬೊಕ್ಕ ತೂತ್ ಕಮೆಂಟ್ ಪಾಡ್ಲೆ ಯಾನ್ ರಿಟರ್ನ್ ಇಲ್ಲಿಗೆ ಯಾನ್ ಸಬ್ಸ್ಕ್ರೈಬ್ ಮನ್ಪೇವೆ ಇನ್ನ ಚಾನಲ್ ಪೂರ ತೂಪೆ ವೀಡಿಯೋ ಪೂರ ವೀಡಿಯೋ ಕಮೆಂಟ್ ಪಾಡ್ವೆ ಲೈವ್ ಮನ್ಪೋರ ಇದು ಇದು ಹೌಸ್ ವೈಫಾ ವರ್ಕ ಇತ್ತೆ ಹೌಸ್ ವೈಫ್
ಇತ್ತು ಇಲ್ಲಡೆ ಉಳ್ಳ ದುಂಬುರಿ ಪೋಪೆ ಅಂದು 10 ಕೋರಿ ತಿಂತಿಗೆ ದುಂಬುರಿ ಬೊರ್ಚಿ ಬೊರ್ಚಿ ಬಂದು 10 ಕೋರಿ ತಿಂದೆ ಇರ್ನ ಉಲ್ಟಾವು ಶೋಭನ ಉಲ್ಟಾವು ಇಜ್ಜಿ ಎನ್ನ ಬಿಸ್ನೆಸ್ ಓ ಇರ್ನ ಬಿಸ್ನೆಸ್ ಅವೇನಾ ಡಾಟಾ ಎಂಟ್ರಿಯಾ ಅಂಚನೆ ಪಾರ್ದರ ತೈ ಇರ್ನ ಊರೋಲು ಒಲ್ಪದಾರು ಇತ್ತು ಸದ್ಯಕ್ಕೆ ಇಲ್ಲೋಡಿಲ್ಲ ನಾನು ಅಂತ ಅಮ್ಮ ಹುಷಾರಾಗಬೇಕು ಪೋಪೆ ಕಂಪ್ಯೂಟರ್ ಸೇಲ್ಸ್ ಆ್ಯಂಡ್ ಸರ್ವಿಸ್ ಓ ಅಂದ ಎಂಕಲ್ ಒಂಜಿ ಲ್ಯಾಪ್ಟಾಪ್ ಉಂಡು ಸರ್ವಿಸ್ ಮೆಂಬರ್ ಹಾಂ ಸುರತ್ಕಲ್ಲ ತೂತಾರ ಅಂದೆ ಕೊರ್ಲೆ ಯಾನ ಸುರತ್ಕಲ್ ತೂತಾರ ಕೋರಿ ತಿಂದಾರ ದೇವರ ಇರ್ ಪನೋರ್ಚೆಂಕ್ ಏಪಿ ಇದನ್ನು ಸತ್ಯ ಅಂಡಲಿಟ್ಟು ಮನ್ಪೆಂಕ ಆಪುಜೀರ್ನ ಕೇಂದ್ರ ಈಗ ಬೋನ್ ಜಪ್ಪಲೆ ಆಪುಜೀರಿ ಎಲ್ಲ ಸುರತ್ಕಲ್ದಾಲೆ ಈಗ ನಾವು ಓಲ್ ಬಲ್ಲೆ ಈರ್ ಇಂದು ಇಂಚಿನೇ ರಿಮೋಟ್ ಮಾತ ಮನ್ಪರತೆ ಅವೇನಾ ದಿಕ್ಕದಿಂದ ಏಪಿ ಎಂಕ್ ಗೊತ್ತಿಜ್ಜಿ ಎಂಕ್ ಮರ್ಯಾದಿರ್ ಕಾಸು ಕೊರ್ಲೆ ತಿನ್ನರ ಯಾನ್ ತಿನ್ಪೆತ್ತ ಹಿಕ್ಕನ ಪೋಡು ವೇದದ ತಿಕ್ಕ ಕಬಾಬ್ ಸೂಪರ್ ಆಪುಂಡು ಬೊಕ್ಕ ಓಲಿ ಇರ್ನ ಕಂಪ್ಯೂಟರ್ ಸಾಫ್ಟ್ವೇರ್ ಓಲ್ಪ ಸುರತ್ಕಲ್ಲು ಏಪಿ ಹೆಂಗ್ ಗೊತ್ತಿಜ್ಜಿ ಅಂಪೋದು ಬಿಲ್ ಮಂತಿರ್ನ ಬಾಡ ಎಂಡ ಪನರ್ಸಿ ಬೊಕ್ಕ 6 ಕೊರ್ಪೇರು ಪನ್ಪೆ ಲೈವ್ ಬರ್ಪೇರ ಜನ ಆರ್ಡ ಕೇಳನೆ ಬರ್ತದೆ ಟಿಕ್ಕ ಕಾಂತ ತಿನ್ಪೆ ಬೊಕ್ಕ ಗಂಟೆ 10 ದೀಪಕ್ ಬಾದ ಕಬಾಬ್ ತಿನ್ನೆ ಎಂಕ್ వచ్చి ಎಂಕ್ ಅರ್ನನೆ ಬೋಡು ಎಂಕ್ ವೇದದನೆ ಬೋಡು ನಿಮ್ಮದು ಊಟ ಏನು ತಿಂದಿರಾ ಊಟಕ್ಕ ನಮ್ಮದು ಊಟ ಈಗ ಬೇಳೆ ಸಾರು ಉಂಟಲ್ಲಿ ಅದನ್ನು ನೋಡಲಿಕ್ಕೆ ಹೋಗಲಿಲ್ಲ ಬೇಡ ಅಂತ ಸುಮ್ಮನೆ ಕೂತಿದ್ದೇನೆ ವೇದನನ ಬಂದಾಂಡು ಬೊಕ ಒಲ್ಪುಂಡು ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಆಯಿತಾ ಚೆನ್ನಾಗಿದೆ ನಿಮಗೆ ಇನ್ನು ಸುರತ್ಕಲ್ ಹೋಲಿಯೇ ಯಾರು ಹೋಲಿರಿ ಕಂಪ್ಯೂಟರ್ ಸರ್ವಿಸ್ದಾರ ಏನೋ ಸಾಫ್ಟ್ವೇರ್ ಏನೊಂಜಿ ಕಂಪ್ಯೂಟರ್ ನುಂಡಿ ಲ್ಯಾಪ್ಟಾಪು ಮನಿ ಪುಜಿ ಅಂಚ ಅವನೊಂಜಿ ರಿಪೇರ್ ಮನ್ಪಾರ ದೀತೆ ಅಂಚ ಕೊರುಡು ಬಂದುಲ್ಲ ಆರ್ನ ಓಲುಂದು ಪಂಡು ನಾನು ಕಂಡುಬಿಡುವೆ ಇನ್ನು ಶಾಪು ಮಂಗಳೂರು ಬಗ ಸುರತ್ಕಲ್ ಬಂಡಾರ ಸುರತ್ಕಲ್ ಅಕ್ಷಯ ಬಾದ ಫುಡ್ ಲಾಯ್ಕ ನೀರು ಪೋಲೆ ಮಾರೆ ಎಂಡ ಬನ್ನಚದಾಲ ಯಾಂಕೇನುಜಿ ಏನು ಉಪ್ಪುನು ಸುರತ್ಕಲ್ ಊರು ಎಂಕಾರ್ನ ಏಪಿನ ವಾಯ್ಸ್ ಕೇನು ಜಾವೆ ಎಂಕ ಮೆಸೇಜ್ ತೋಜ ದಾದ ಬರೇನಿ ದಾದನ ಬರೇನಿ ಯಾವ ಓದು ನಿಚ್ಚಿ ಏರಲ್ಲ ಓದುದು ಬನ್ನಿ ಬಂತು NITK ದಾರ ಓಕೆ ಎಂಗ್ ಸುರತ್ಕಲ್ ಇಂಚಿ ಉಲೈ ಡೈಲಿ ಕಮ್ ಟು ಲೈವ್ ಅಕ್ಕ ಐ ಆಮ್ ವೈಟಿಂಗ್ ಫಾರ್ ಯುವರ್ ಲೈವ್ ಅಕ್ಕ ಡೈಲಿ ಬರ್ತೀರಾ ನೀವು ನೋಡಿ ನಾನು ಡೈಲಿ ಮಾಡ್ತೇನೆ ಮಧ್ಯಾಹ್ನ ಕೂಡ ಇತ್ತು ಇವತ್ತು ಮತ್ತು ಈಗ ಸ್ವಲ್ಪ ಅದೇ 8 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ ಆಯ್ತಾ ಲೈವ್ ಕಬಾಬ್ ತಂದೂರಿ ಏಯ್ ಪಕ್ಕಡೆ ಜನ ಪಾತ್ರೆ ರುಚಿ ಇದು ಕೃಷ್ಣಪುರನ ಅತ್ತತ್ತು ಉಲೈ ಎಸ್ ಅಕ್ಕ ಥ್ಯಾಂಕ್ ಯು ಆಯ್ತಾ ನಿಮಗೆ ತುಂಬ ಧನ್ಯವಾದ ಹೇಗಿತ್ತು ಎಲ್ಲರ ದೀಪಾವಳಿ ಲೈಕ್ ನೋ ಅಕ್ಕ ಹೀರ್ಕೊತಾರತೆ ಲೈಕ್ ಊಟ ಆಯ್ತಾ
ಮಯೂರು. ಲೈಕ್ ನೋ ಅಕ್ಕ ಬಕ್ಕದ ಹೆಂಗೆ ಮೆಸೇಜ್ ತೋಜು ನೇಜು ಮಾರ ಶೇ. ಮಯೂರ್ ಮಹೇಂದರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಆರೊಂದು ಮೆಸೇಜ್ ಮಾಡಿರು ಮಾರೆ ಇಂಕ ಓದಾರೆ ಗ್ಯಾಪುಜಿ. ಏನು ಓದು ಜನ ಈ ಜಪ್ಪು ಜರಿ ಗಂಟೆ 10 ಜಪ್ಪು ನೋಡಿ ಜೆತ್ತಿನಲ್ಲಿ ನಿದ್ರೆ ಬರ್ಪುಜಿಯೇ. ಹೆಂಗು ತೋಚುಚ್ಚಿ ಇತ್ತೆ ತೋಜುಂಡು ಕೊಂಜೋಗು ತೋಜು ಅಂದ ದಾನೆ ಅವು ತೋಜಿಂದವೆ. ಓಕೆ ಓದಿಯೆ ಬಾಕಿದ ಬಾಂಡೆ ಗೊತ್ತಿಚ್ಚಿ ನನಗೆ ಓದರ್ಲ ಗೊತ್ತಿಚ್ಚಿ ಇನ್ನ ಭಾಷೆ ಅರ್ಥ ಆಪುಜಿ ಅರಬಿದ. ಬೊಕ ಮೆಸೇಜ್ ಬೈಜಿ ಪಾಡ್ಲೆ ಪಾಡ್ಲೆ ಮಾರೆ ಮೆಸೇಜ್ ಪಾಡ್ಲೆ ಅಂತ ತೂಪೆ ಓದ್ವೆ ಪಾಡ್ ಬಡನೆ ಆಪುಜಿ ಪಾಡ್ಲೆ ಮೆಸೇಜ್. ದಾದಾ ಬಂಡರ್ ಸೂಪರ್ ವಿಡಿಯೋ ಇಲ್ಲ अन्य तुयरा ओके ಈ ರೀತಿ ಇತ್ತೀಚೆಗೆ ಎಕರ್ದಿಂಚಿ ಅಂಗಡಿಗೆ ಹೆಣ್ಣು ಸುರತ್ ಕಲ್ಲು ಬೋಲೆ ನಟಿಗೆ ಬಂಡಾರದ ಸೂಕ್ತೋ ಜೋರ್ ಅಂದ ವೆರಿ ಗುಡ್ ಅದು ಪಿಡ್ಚು ಯಾರು ಬಾಬು ನೀರ್ನೆಲ್ಲಿ ಹೆಂಗ್ ಗೊತ್ತಿಜ್ಜಿ ಹೆಂಗೆ ಟಿಕ್ಕ ಕೊರ್ದು ಬೋಲೆ ಯಾವುಂಪುಜಿ ಯಾನುಂಪುಜಿ ಹೆಂಗೆ ಟಿಕ್ಕ ಬೋಡಿ ಯಾನಿದಿನ ವೀಡಿಯೋ ತುಯ್ಯರೆ ಪೋಯಿನಿ ಇತ್ತು ಅಲ್ತದ್ದು ಇದು ಅರ್ಜೆಂಟ್ ಬರ್ತೀನಿ ಅನ್ನೋ ವೀಡಿಯೋ ತೀಯರೆಗ ತೂದುಪ್ಪರಂಜನ ಸುರತ್ ಕಳ್ಳಿ ಯಾನ್ ಸುರತ್ ಕಳ್ಳಿ ತಿರ್ಗುರು ಪಣ್ಣ ಮರ್ಲದಿಲ್ಲ ಕತ್ತು ರೇಷನ್ಗೆ ಬೊಕ್ಕ ಅಂಗಡಿ ಮಾತ ಪೋಪೆ ಕಮೆಂಟ್ ಮಾಡ್ಲೇವೆ ಯಾನಿದಿಗೂ ತೂಪ ಚೆನ್ನ ತೂಪ ನಾನು ಹೂವಂದೆ ಅದು ಮತ್ತೆ ಮರ್ಲದಿಲ್ಲಕ ಸುರತ್ಕಲ್ ತಿರ್ಗುನ ಹತ್ತವೆ ತಿರ್ಗುನ್ ಬಂಡ ಸೊಸೈಟಿಗೆ ಅಂಗಡಿಗೆ ಬಕ್ಕ ಮಾರ್ಕೆಟ್ಗೆ ಬಕ್ಕ ಅಲ್ಪ ಮಾತ ಪೋಪೆ ದಾದನ ಕಂಡ್ರೆ ಇರ್ತಾನೆ ಸುರತ್ಕಲ್ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಅಂಚ ಪಾಡಿ ಓಕೆ ತೂಪೆ ಈ ಜನ ಪೋಯ್ನಾ ಏಪಿ ಪೋಯ್ನಾ ಅರೆಗಂಡ ಪಾತ್ರೆ ಗಾಯ್ಚಿ ಬೆಚ್ಚನ ಜನಕ್ಕೆ ಅಂಜೋ ಪೋಯ್ನಿ ಅಂಜೋ ಬಿಡ್ಚೋ ಪೋಡಿದು ಸಾಂಗ್ ಎಡ್ಡೆ ಸಾಂಗ್ಲ ಪಂಡಿ ಅನೇಕರು ಫಸ್ಟ್ ಡೇ ಅನ್ನ ಎಡ್ಡೆ ಸಾಂಗ್ ಪಂಡೆ ತುಳು ಸಾಂಗ್ ಏರ್ಲೆತ್ತಿಜೆ ಕುಲು ಉಂಡೆತಾ ಬೋರ ವಿಡಿಯೋದ ಅಂದೆ ಶಾರ್ಟ್ಸ್ ವಿಡಿಯೋ ತೆ ಒಂಜಿ ಪನ್ನೆ ಒಂಜಿ ಕಡೆ ಪಂಡಿ ತೆನ್ನೆ ಪಿಚ್ಚೆ ಇಂಕ್ ಮುರಾನಿ ಲಾಲ್ಬಾಗ್ ಕುಲೊಂದು ಇತ್ತಾರೆ ದಾದೆಕಿ ಪದ್ಯ ಬಂಟ್ರೆಗ ಇಂಜನ ತೂಲಿ ದಾದದ ಬನ್ಪಿ ಇಂಜೇಕಿ ತೂಲಿ ಏಪಿ ಆ ದಾದದ ಬನ್ಪಿ ನಿಂಕ್ ನಾನು ಬಸ್ ಸ್ಟ್ಯಾಂಡ್ ಕುಲೊಂದಿತ್ತೆಗೆ ಅಂದ ಬಸ್ ಸ್ಟ್ಯಾಂಡ್ ಕುಲ್ದಿನ ಅಂದ ಆಂಡು ಚೇತನ್ ಉಲ್ಲರೆ ದೇವರೇ ಬೇಗ ಪೋಯರನೇ ಕಾಪುದು ಮಾತ ರಪ್ಪ ಪೋಪನೆ ಕಾಪುನೆ ನಾನು ಅಂದೆ ಉಲ್ಲಾರಕ್ಕೇನು ಬರ್ಪಿನ್ ಆ ಜನಲಿಗೆ ಈರುಲ್ಲಾರ ಆಡ್ತದೆ ಪೋಯರನೇ ಕಾಪುನ ಅಂದು ಚೇತನ್ ಇನ್ನು 5 ದಿನ ಇಜ್ಜ ಇತ್ತೆ ಬರ್ತೀನ ಅಂದಲ್ಲ ಇವಾಗದೆ ಲೈಕ್ ಕೊರ್ಲೆ ಚೇತು ಚೇತು ಒಂದು ಲೈಕ್ ಕೊಡಿ.
ಅವಿರ್ ನಜ್ಜೇರು ಬಗ್ಗದು ಕುಲೊಂದಿತ್ತಿ ಅವ ಈರೆ ಹೋಗಿನ ಬಗ್ಗದು ಯಾನತ್ತು ಪುಂಡಿ ತಿನ್ನೋಲಿಯತೆ ಈ ತಿಕ್ಕಲೆ ವೀರ್ನ ಮಂಡೆಗೆ ಅನ್ ಪುಂಡಿ ದಕ್ಕಿ ಜಿಪ್ಪರೆ ಅಂದ ಪುಂಡಿ ಇತ್ತಕ್ಕು ಮಂಡೆ പോയി ഇനി മാറ ചോദിച്ചു ആ നമ്മൾ തന്നെ ಅಂಜನಂಜಿ ಪಿನ ಮೊಬೈಲ್ ಯಾವ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ನಾನು ಎಲ್ಲ ತಿಕ್ಕುವೆ ಬಡಾಪುಜಿ ಬಡಾಪುಂಜು ಊರು ಆ ಜನ ಒಂಜಿ ಪಕ್ಕಡೆ ಜನ ದಾದ ಬಂದು ಪೋಣೆಂಗೆ ಬಡಾಪು ಇರ್ನಾತ್ ಮಲ್ ಈ ಇರ್ನಾತ್ ಮುಂದ ಇಜ್ಜಿ ಎನ್ನ ಮಂಡೆ ದಾದಿ ಇರ್ನಾತ್ ಮಲ್ಲ ಮಂಡೆ ಇಜ್ಜಿ ಓಡೆಂಬೆ ಓಡೆಂಬೆ ಬೇಡ ಓಡೆಂಬೆ ಕೀರಡ ಬಂದ್ಬಿಡಿ ಓಡೆಂಬೆ ಅಂತ ಯಾವ ಬೂಬಿನಿ ಯಾವ ನಾನು ಎಲ್ಲ ಲೈವ್ ಬರ್ಪೆ ಎಲ್ಲ ಮುಲ್ಲಿ ಫಂಕ್ಷನ್ ಉಂಡು ನಾವು ಫಂಕ್ಷನ್ ತೋರಿಸ್ಪವೆ ಅದ ಮಟ್ಟ ಚೇಚು ನಾನು ಆಂಡಿ ಯಾನು ಉಂಪಿನ ನಾನು ಮನಸ್ಸು ಮನ್ಬೋದು ನಾನು ತಿಕ್ಕ ಎಲ್ಲ ಮೀನು ಲೈವ್ ಮನ್ಪೆ ಎಲ್ಲ ಮನ್ಪೆ ಎಲ್ಲ ಮಧ್ಯಾಹ್ನ ಬರ್ಪೆ ಮಧ್ಯಾಹ್ನ 2 ಗಂಟೆ ಬರ್ಪೆ ಇರುಡೇನೆ ಐಕ್ ಓಡೆಂಬೆ ಬಂದ್ಬಿನ ನಾನು ಅಂಬೆನ ಏನು ಬಜ್ಜಿ ಇತ್ತಲ್ಲ ಮನೆ ಲೈವ್ ಮುಗಿನ್ ಕೊಂಚು ಯಾವ ನೇಲಿನ ಬಂಜಿಗೆ ಪಾಡ್ಲಿ ಹೆಂಗೊತ್ತಿಜ್ಜಿ ಹೀರೆಂಕಿ ತೆಂಕಿ ಟಿಕ್ಕ ಕೊರೋಡಿ ಯಾನ್ ಉಂಪುಜಿ ಟಿಂಕ ಹೆಂಕ ಅಡ್ಬರಂದು ಅನ್ಪುಜಿ ಯಾಪಟಿ ಟಿಕ್ಕ ಕನ್ಪರ ಅನಿ ತಿನ್ಪೆ ಪಂಡ ಇರ್ನ ಅಮ್ಮಿರ್ನ ಆಜ ಓಡ ಎನ್ನ ಮೇರ್ ಪಾಡು ಆಜ ಪಾಡ್ರಾಗ ಏನ್ಪುಜಿ ಅಮ್ಮೇರ್ ಬೋತಿರು ತುಂಬಿ ಆರೇನ ಆರು ಪಡೇಟಿ ಆರು పోతేరు పోతిన కల ఆజపడ్డా నಮಗೆ ಏನು ಪೂಜ ಏರ್ನ ಆಜಪಡ್ರಾಗ ಏನು ಪೂಜ ಹೆಂಗೆ ಬಚ್ಚು ಹೆಂಗೆ ಬಡಾಪುಡಿ ಬಡಾಪುಡಿ ಒನಸ್ಮನ್ಪು ಪಾಪ ಏಪಿ ನನ್ನ ಕೂಡ ಸರಿ ಬತ್ತ ಬಾಳಂದಲ್ಲ ಉನ್ಲೆ ಮಾರ್ರ ಅಂತ ಬರೆಗಂಡ ಒಂಜಿ ಮರೆದು ಹೋದು ಒನಸ್ಮನ್ಪುಗ ಆರು ಪಂಡ ಎತ್ತೆ ಮಾಸ ಪೂರ ತಿನ್ಪೇರು ಎಂತ ಮೊಬೈಲ್ ಫೋನೆಲ್ಲ ಮಲ್ಲೆಚ್ಚಿ ಎದುರಿತ್ತಿರ ಮಂಟೆಗೆ ದೀಪೆ ಬಾಸ್ ಇವೆಡ್ಡೆ ಉಂಡು ಇರ್ನ ಇರು ನೋಡ್ಚಿಗೆ ಈರ್ ತಿಂಗ್ಯಾರ ಬಂಜಿ ಗಟ್ಟೆ ಅಂಡ ಮಲ್ಲ ಬಂಜಿ ಬಂದು ತಿಂಡಾರ ಯಾನು ನೋಡ್ಚಿಗೆ ಉಂಡ ಇರ್ನ ಬಡಿದೇಟೆ ಉಪವಾಸ ಪಾಡಾಡಿರಿ ಮನಸ್ಸು ಕೊರ್ರಬಲ್ಲಿ ಒಂಜವೇ ಪೋಲೆ ಒನಸು ಮನ್ಪುಲೆ ಇಂಕ ಸಾರಡು ನೋಡಿ ಎತ್ತಿ ಮಂತಂದಿಲ್ಲ ಅವರು ಆ ವಂಚನೆ ಒನಸು ಮನ್ಪೆ ಇನ್ನ ಆಶೀರ್ವಾದ ಒಬ್ಬ ದೇವರ ಎನ್ನ ಆಶೀರ್ವಾದಗೆ ದೆದಲ್ಲ ಆಶೀರ್ವಾದ ಎಡ್ಡೆ ಅವಡು ಎಡ್ಡೆ ಅಲ್ಲೇ ಎಲ್ಲ ಮಧ್ಯಾಹ್ನ ಬರ್ಪೆ ಬಯ್ಯಗ ಡೌಟು ಎಲ್ಲ ಫಂಕ್ಷನ್ ಉಂಟು ಆಯ್ತು ಮಧ್ಯಾಹ್ನ 2 ಗಂಟೆ ಬರ್ತಿಲ್ಲ ಮುಂಚಿ 2 ಮೂಚಿ 4 ಗಂಟೆ ಬಿಟ್ಟು ಓಕೆ ಹಾಡು ಮುಕ್ಕಂಡು ತೆತ್ತಿ ಆನೆದ ತೆತ್ತಿ ಈರ್ದೀಪರ ಇಜ್ಜತೆ ಆನೆ ದೀಪನ್ ತೆತ್ತಿ ಮೊಲ್ಲ ತೆತ್ತಿ ಮಾರ್ರೆ 4 ದಿನ ಒನಸು ಮಾಡ್ಕೊಳ್ಳೇಟು ನವಿಲತ್ತ ಆನೆ
ಏಯ್ದ ಮಿಸ್ಸಿಂಗ್ ಏನೋ ಸ್ಟಿಕ್ಕರ್ ಈರ್ನ ಎನ್ನ ಮಿಸ್ಸಿದು ಈರ್ನ ಸ್ಟಿಕ್ಕರ್ ಇಷ್ಟಗೆ ಒಂದು ಸ್ಟಿಕ್ಕರ್ ಕೆಂಪು ಕಲರ್ದ ಆಡ ಒಂದು ಬೊಟ್ಟ ಒಂದು ಪ್ರಸಾದ ಕುಂಕುಮ ಪಾಡ್ರೆ ಪಲ್ಲೆ ಇಂಚೆನೆ ಡ್ಯಾಪ್ ಈರ್ನೆಯಲ್ಲಿ ಇದು ಮಂಡೆ ಯಾನು ನೋಡ ಬರ್ಚ ಹಿಂಗೆ ಜೋರು ಬಡ ಎಲ್ಲ ತಿಕ್ಕೋರ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಮಧ್ಯಾಹ್ನ ಬೇಗ ಉಂಟ ಮಾಡಿದೆ ನಾನು ಮುಂಚ ಮಧ್ಯಾಹ್ನ ಎಲ್ಲ ತೆತ್ತಿ ಬೊಕ್ಕ ಬೂತಾಯಿ ಪುಳಿ ಮಿಂಚಿತ್ತು ಅಂಚ ಸೈಡ್ ಟಿಕ್ಕ ಕಬಾಬು ಅವು ಒಂದು ಗೊಚ್ಚಿ ಅವು ತಿನ್ಪುಜ ಈಗ ಬರ್ಚಿ ನಾನು ಎಲ್ಲ ಮನೆ ತೂಕ ಐತರ ತಿನ್ಪೆ ಅಂತ ಬಿಡ ಬಾಯಿ ಕಟ್ಟದ ಈರೆ ಪಲ್ಲೆ ದಾದಂದು ಬರೋದು ಏನು ಒನಸು ಮನ್ಪೆಂದ ಓಕೆ ಏನು ಒನಸು ಮಂತದಿಲ್ಲ ಏನು ಒನಸು ಮಂತದಿಲ್ಲ ಅವಳ ಹೇಗೆ ಜೋರು ಬಡ ಅವನುಂಡು ಬೋದೇವರೇ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಎಲ್ಲ ದಿಕ್ಕಗ ಮಾತಾಡಿಲ್ಲ ಅಂಜು ಪುಂಜೋಗು ಪೂರ ಗುಡ್ ನೈಟ್ ಅಂಜು ಪುಂಜೋಗು ಪೂರ ಗುಡ್ ನೈಟ್ ಎಗ್ಗಿ ತಿಂದು ಎಗ್ಗಿದ್ದೆಲ್ಲ ಮಾತಾಡಿ ಅಂದು ಯಾನಂಚೇನೆ ತೆತ್ತಿದ್ದಿಲ್ಲ ಕಡೆ